हरे कृष्ण कृष्ण प्रभु प्रभु जी। हरे कृष्ण हरे हरे कृष्ण वे हरे कृष्ण ಮಾತೆರೆಗ್ಲ ಹರೇ ಕೃಷ್ಣ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಜನಮ್ಮ ಇನಿ ಮಾತೆರೆಗ್ಲ ಗೊತ್ತುಂಡು ಗೋವರ್ಧನ್ ಪೂಜೆ ಅದೆ ಬಾರಿ ಸ್ಪೆಷಲ್ ಅಂಚದ್ ನಮ್ಮ ಇನಿ ಒಂಜಿ ಪೊರ್ಲುದ ಮನ್ಪುಗ ಪಂಡ ಮಸ್ತ್ ನೋಂಡು ಕಥೆನ್ ಮತ್ತ ನೆನೆಪ್ ಮನ್ಪೊಡ್ ನಮ್ಮ ಭಗವಂತ ವಾಮನ ರೂಪಿ ಭಗವಂತ ಪಂಡ ಬಲಿ ಮಹಾರಾಜರಿಗೋಸ್ಕರ ಅವತಾರ ಮಂತ್ ಬೈದರ್ ತುಲೆ ಈ ಕತೆ ಶ್ರೀಮದ್ ಭಾಗವತಮಿಡ್ ಬರ್ಪುಂಡು ಭಾಗವತಡ್ ಬರ್ಪುಂಡು ಅಂಚನೆ ವಿಷ್ಣು ಪುರಾಣಡುಂಡು ಅಂಚನೆ ವಾಮನ ಪುರಾಣನೇ ಉಂಡು ಐತ ಬಗ್ಗೆ ಅಂಚದ ಮೇತ ಪೊಲ್ಲುದ ಸ್ತೋತ್ರ ಕೇಂಡತೆ ಅವು ಬಾರಿ ಎಡ್ಡೆ ಪಂಡ ವಾಮನ ಪುರಾಣಡ್ ಬರ್ಪುಣೆ ಅನ್ ಮಾತೆರೆಗ್ಲ ನಮ ಕೇಂಡತೈತೆ ಅಂಚ ನೆಕ್ ಪನ್ಪೆರ ದದಿ ವಾಮನ ಸ್ತೋತ್ರ ಪಂಡದು ಅಂಚದ ಪಂಡ ಸುಮಾರ ಪ್ರಾರ್ಥನೆ ಉಪ್ಪುಂಡು ನಮ್ಮ ಶಾಸ್ತ್ರಡ್ ಭಗವಂತನ ಸ್ಮರಣೆ ಮನ್ಪೆರೆ ಅಂಚದ ಆ ಬೊಲ್ಪುಗು ಲೆಕ್ಕದ ಸ್ಮರಣೆ ಮನ್ಪುನೆ ಇಟ್ಲ ಒಂಜಿ ಸ್ತೋತ್ರ ಈ ದದಿ ವಾಮನ ಸ್ತೋತ್ರ ಅಂಚದ್ ಬರ್ಪುಂಡು ವಾಮನ ಪುರಾಣ ಪದ್ನೆನ್ಮ ಅಷ್ಟಾದಶ ಮಹಾಪುರಾಣಕ್ಕೆನ್ಬ ಐಟ್ ಒಂಜಿ ವಾಮನ ಪುರಾಣ ಬಾರಿ ಪೊರ್ಲುದ ಪ್ರಾರ್ಥನೆ ಭಗವಂತ ವಾಮನಾಥ್ ಬತ್ತದ ಪಂಡ ಬಲಿ ಮಹಾರಾಜರು ತುಲೆ ಈ ಕದೆ ಭಾಗವತಡ್ ಬಾರಿ ಪೊರ್ಲುಡು ಪಂಡ ದಾದಾಪುಂಡು ಈ ಪರೀಕ್ಷಿತ್ ರಾಜಗ್ ಒಂಜಿ ಪ್ರಶ್ನೆ ಬರ್ಪುಂಡು ಪಂಡ ಈ ನಮ್ಮ ನೆತ್ತ ನೆಕ್ಸ್ಟ್ ದ ಇಂದ್ರೇಯರ್ ಬಲಿ ಅತ ಅಂಚದು ಯಾನೆ ಕೇಂದೆ ಪರೀಕ್ಷಿತ್ ರಾಜರೇ ಎಂದು ಒಂದು ಶುಕದೇವ್ ಗೋಸ್ವಾಮಿ ಅಂದು ಭಗವಂತ ಬಲಿಟ ಬೇಡಿಯರು ಎಂದು ಕೇಂದೆ ಅಂತ ಈತನೇಟ ಕೇಂದ ಮಾತೆರ್ಲ ಪೋದು ಭಗವಂತಡ ಬೇಣೆ ಪಂಡ ಭಗವಂತ ಸರ್ವಶಕ್ತಿಶಾಲಿ ಆರು ದಾಯ ಅಂಚ ಮಂತೇರು ಆ ಕತೆ ಅಲ್ಪ ಬರ್ಪುಂಡು ಬಾರಿ ಪೊರ್ಲು ಉಂಡು ಐಕಾರ ಅಂಚ ಕೇನ್ ಬೇರು ಕೇನ್ ಎತ್ತುಲೆ ಆಂಡ ಪುರಾಣಡ್ ಬರ್ಪುಂಡು ವಿಷ್ಣು ಪುರಾಣ ವಾಮನ ಪುರಾಣ ದನ್ನ ಪಂಡ ಅವು ಪ್ರಹ್ಲಾದ್ ಮಹಾರಾಜರ್ ಪಂಡಿತರಿಗೆ ಎನ್ನ ಪುಲ್ಲಿ ನೀರು ಎಂಚ ಸೋಪಾವಡು ಬೇಡದ ಸೋಪಾವಡು ಯುದ್ಧಡು ಸೋಪಾರೆ ಬಲ್ಲಿ ಐಕೋಸ್ಕರ ಭಗವಂತ ವಾಮನ ಅವತಾರ ಮಂತದ ಈ ಬಲಿ ಮಹಾರಾಜರಿಂದಾದ ಮನ್ಪೇರು ಬೇಡದ ಸೋಪಾವೆ ಓಕೆ ಹರೇ ಕೃಷ್ಣ ಅಂಚದ್ ಅರ್ಧಾದ ಮನ್ಪೇರು ಬೇಡದ ಸೋಪಾವೆ ಬೇಡದು ಏರೆಂತುಲೆ ಈ ಬಲಿ ಮಹಾರಾಜರ್ ಏರಂದ ನಮ್ಮ ಅರ್ಥ ಮನ್ಪೊಟ್ಟು ಈ ಬಲಿ ಮಹಾರಾಜರ್ನ ಪುದರ್ ಎಂಚಿನ ಪಂಡ ಇಂದ್ರಸೇನ ಮಹಾರಾಜ ಅಂತ ಬೊಕ್ಕಾರ ಬಲಿ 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 ಪಂಡದ ಆರ್ ಫೇಮಸ್ ಆದ್ ಬಿಡುತ್ತೆ ಅರ ನಿಜವಾದ್ಲ ಪುದರ್ ಇಂದ್ರಸೇನ ಮಹಾರಾಜ ಈ ಬಲಿ ಮಹಾರಾಜರ್ ಪ್ರಹ್ಲಾದ್ ಮಹಾರಾಜರ್ನ ಪುಳ್ಳಿ ಪ್ರಹ್ಲಾದ್ ಮಹಾರಾಜರ್ ಅಂಚದ ಪ್ರಹ್ಲಾದ್ ಮಹಾರಾಜರ್ನ ಮಗೆ ವಿರೋಚನನ ಮಗೆನೆ ಈ ಬಲಿ ಮಹಾರಾಜರು ಆರ್ನ ಕತೆ ಭಾಗವತಂ ಎನ್ಮನೆ ಸ್ಕಂದ ಭಾರಿ ಪೊರ್ಲುಡು ವರ್ಣನೆ ಮನ್ಪುಣಂಚನೆ ವಿಷ್ಣು ಪುರಾಣ ವಾಮನ ಪುರಾಣ ಮತ್ತ ನಮಕ್ ತೆರಿಪೌಂಡು ಭಗವಂತನ ವಾಮನಾವತಾರದ ಕಥೆನು ಅಂಚದ ಐಕೋಸ್ಕರ ಬೇಡುದು ಸೋಪಾವನೆ ಪಂಡ ತುಲೆ ಈ ಬಲಿ ಮಹಾರಾಜರ ಭಗವಂತನ ಮಲ್ಲ ಭಕ್ತರು ಪದ್ರಾಡ್ ಮಹಾಜನ ನಮಕೇನ್ ಬಾಯಿಟ್ ಬಲಿ ಮಹಾರಾಜರ್ಲ ಒರೇ ಬಲಿ ಮಹಾರಾಜರ್ನ ಪುದರ್ ಬರ್ಪುಂಡು ಪದ್ರಾಡ್ ಮಹಾಜನಟ್ ಅಂಚದ್ ಆರ್ ಸರ್ವಸ್ವಲ್ನ ಭಗವಂತಗೋಸ್ಕರ ಅರ್ಪಣೆ ಮನ್ಪೇರು ಅದೇ ಹೀಗೆ ನಮ್ಮ ನವವಿಧ ಭಕ್ತಿಡ್ ಸುರೂತ ಶ್ರವಣ ಅಂತ ಕೇನ್ಬ ಲಾಸ್ಟ್ ದ ಇಂಚಿನ ಪಂಡ ಆತ್ಮನಿವೇದನ ಪಂಡ ಸರ್ವಸ್ವಲ್ನ ದೇವರಿಗೋಸ್ಕರ ಕೊರ್ದು ಬಿಡ್ಪುನೆ ಅಂಚದ್ ಮುಲ್ಪ ಐಕೋಸ್ಕರ ಆ ಕಥೆನ ತೆರಿಪಾವಡು ಪಂಡದು ಏರ್ ಪನ್ಪೇರ ಪರೀಕ್ಷಿತ್ ರಾಜ ಶುಕದೇವ್ ಗೋಸ್ವಾಮಿ ಪನ್ಪೇರು ಐಕಾರ ಕತೆ ಪನ್ನೆರೆ ಶಾರ್ಟ್ ಮನ್ಪೇರು ಅರ್ ಪನ್ಪೇರು ವರ
ಪಂಡ ದೇವತೆ ನಕ್ಲೆಗ್ಲ ದೈತ್ಯರೆಗ್ಲ ಭಯಂಕರ ಯುದ್ಧ ಅಂಡಿಗೆ. ಭಯಂಕರ ಯುದ್ಧ ಅಂಡ್ ಯುದ್ಧ ಆದ ದಾದ ಅಂಡ್ ದೈತ್ಯರ ಮಾತ ಸೋತು ಬಿಡಿ. ಆಂಡತುಲೆ ಸೋತು ಬಿಡ ಬಲಿ ಮಹಾರಾಜರಂತೂ ಸೈತ್ಯರಿಗೆ ಯುದ್ಧ ಸೈತ್ಯರ ಅಂಡ ಈ ದೈತ್ಯರ್ನ ಗುರು ಆಯನ ಶುಕ್ರಾಚಾರ್ಯರು. ದೈತ್ಯರ್ನ ಗುರು ನಮಗ್ ಗೊತ್ತುಂಡತೆ. ದೈತ್ಯರ್ ನಕಲ ಗುರು ಶುಕ್ರಾಚಾರ್ಯರು, ದೇವತೆ ನಕಲ ಗುರು ಬೃಹಸ್ಪತಿ ಆಚಾರ್ಯರು. ಅಂಚದ ಅರೆಗ್ ದಾದ ಗೊತ್ತಿತ್ತನು ಪಂಡ ಮೃತ ಸಂಜೀವಿನಿ ವಿದ್ಯೆ ಗೊತ್ತಿತ್ತು. ಮೃತ ಸಂಜೀವಿನಿ ವಿದ್ಯೆ ಪಂಡ ಸೈತ್ ನಕ್ಲೇನು ಬದುಕಾನ ವಿದ್ಯೆ ಅಂಚ ದಾದ ಮನ್ಪೇರು ಅರೆನ್ ಜೀವ ಮನ್ಪೇರು ತುಲೆ. ಅಂಚದು ಶುಕ್ರಾಚಾರ್ಯರು ದೈತ್ಯನ ಗುರು ಆಯ್ನಾರು ಬಲಿ ಮಹಾರಾಜರನ ಮೃತ ಸಂಜೀವಿನಿ ವಿದ್ಯೆ ಉಪಯೋಗಿಸದು ಅರೆನ್ ಜೀವ ಮಂತ್ ಕೊಡ್ತಾರೆ. ಜೀವ ಮಂತದ ಪಂಡ ಆರ್ನ ಮಿತ್ತೊಂಜಿ ಭಯಂಕರ ಅರೆಗ್ ಕರುಣೆ ಪಂಡ ಆರ್ನ ಒಂಜಿ ಮೆರ್ಸಿ ಅರೆಗ್ ತಿಕ್ಕೊಂಡು ಕೃಪೆ ಅಂಚ ದಾದ ಮನ್ಪೆರಿಗೆ ಅರೆಡ್ ಒಂಜಿ ಯಜ್ಞನ್ ಮನ್ಪಾವೆ. ಎಂಚಿನ ಪಂಡ ವಿಶ್ವಜಿತ್ ಪನ್ಪುನ ಯಜ್ಞನ್ ಮನ್ಪೇರ್ ಪಂಡ ಇಡೀ ವಿಶ್ವನ ಗೆಲ್ಪು ನಂಚಿನ ಯಜ್ಞ ಪಂಡ ಆರೆ ಉಂತುದು ಐಕ ಪ್ರಮುಖ ಅಂದು ಅದು ಆ ಯಜ್ಞನ್ ಮನ್ಪಾವೆರ ಮನ್ಪ ದಾದಾಪುಂಡು ಆರು ಪೂರೆಲ್ಲ ಗೆಲ್ತು ಕೊಡ್ತಾರೆ. ಪೂರ ಅಂಚದ ಅಂಡ ಇತ್ತೆ ಅರೆಗೊಂಜಿ ಮಲ್ಲ ಇಂದು ಆತನ್ ಪಂಡ ಗುರುನ ಅನುಗ್ರಹ ಆತನ್. ಗುರುನ ಅನುಗ್ರಹ ಆತನ್ ಅಂಚೆನೆ ವರ ಆ ಯಜ್ಞಡ್ ಅರೆಗ್ ರಥ ಕೆಲವು ಐಟಮ್ ಬರ್ಪುಂಡು ಐಟ್ ಕುಳ್ಳುದು ಆ ರಥಟ್ ಕುಳ್ಳುದು ಆರ್ ಇಂದ್ರನ ಸ್ವರ್ಗಲೋಕ ಪೋಪೆರಿಗೆ ಪಂಡ ಆರ್ನ ಅಜ್ಜೆ ಕೊರ್ನ ಶಂಕನ್ ಪತೊಂದು. ಅಜ್ಜೆರಿಗೆ ಒಂದ್ ಶಂಕ ಕೊರ್ದಿತ್ತಾರೆ ಐನ್ ಪತೊಂದು ಆರ್ ಇಂದ್ರನ ಅಡೆ ಪೋಪೆರ್ ಸ್ವರ್ಗಲೋಕಗ್. ಅಂಚದ್ ಇಂದ್ರ ದಾದ ಮನ್ಪೇರು ಇಂದ್ರಗ್ ತೂದು ಪಂಡ ಆರ್ಡ ಒಂಚಿನ ಒಂಜಿ ತೇಜಸ್ ತೋಜು ಪಂಡ ಆತ್ತೊಂಜಿ ಆರ್ ತೇಜಸ್ವಿ ಆದುಲ್ಲೇರು. ಅಂಚದ ಇಂದ್ರ ದಾದ ಮನ್ಪೇರು ಆರ್ನ ಗುರು ಆಯ್ನ ಬೃಹಸ್ಪತಿಡ ಕೇನ್ಬೇರ್ ದಾನೆ ಪಂಡ ಬೇಡ ಇತ್ತೊಂಜಿ ತೇಜಸ್ ತೋಜೊಂಡು ನೆಕ್ ದಾದ ಕಾರಣ ಅಂದು ಐಕಾರ್ ಪನ್ಪೇರು ತುಲಾ ಇಂದ್ರ ಅರೆಗಿತ್ತೆ ಶುಕ್ರಾಚಾರ್ಯರ್ನ ಸಂಪೂರ್ಣ ಅನುಗ್ರಹ ಉಂಟು. ಅಂಚದ್ ಇತ್ತೆ ನನ್ನ ನಿಕ್ ದಾಲ ಮನ್ಪುಲೆಕ ಇಜ್ಜಾರು ಅಕಲ ಒಟ್ಟಿಗೆ ಇತ್ತೆ ಈ ಅಕಲ ಒಟ್ಟಿಗೆ ಎದುರು ಅಂತೇಳಿ ದಾದಪ್ಪ ಈ ಸೋಪುನೆ ಅಂತೂ ಗ್ಯಾರಂಟಿ. ಅಂಚದ್ ಈ ಸ್ವರ್ಗದ ಸಾಮ್ರಾಜ್ಯನೇ ಬುರ್ದು ಪೋಲ ಅಂತ ಅನ್ಪೇರ್ ಐಗ ದಾದ ಅನ್ಪೇರು ಇಂದ್ರ ಪೋಪೇರ್ ಪಂಡ ಅನಾಯಾಸವಾದ ಯುದ್ಧಲ ಮಂತೀಜೇರು. ಅಂಚ ಬೃಹಸ್ಪತಿ ಪಂಡೇರ್ ಪಂಡದ ಇಂದ್ರ ಪಂಡ ಸ್ವರ್ಗದ ಅಧಿಪತ್ಯನ್ ಬುಡ್ದು ತಿರುಗೇರ ಸ್ಟಾರ್ಟ್ ಮಾಡ್ತಾರೆ. ಅಂಚದ ದಾದಾಪುಂಡು ದೇವತೆ ನಕ್ಲ ಅಮ್ಮ ಅದಿತಿಯತೆ ಅದಿತಿಗ ಮಲ್ಲ ಟೆನ್ಷನ್ ಹಾಕು ಪಂಡ ಏನ ಜೋಕ್ಲೆಗ್ ಇಂಚಿನ ಅವಸ್ಥೆ ಬೈದಂಡೆ ಒಂದು ಸ್ವರ್ಗದ ಅಧಿಪತ್ಯನೆ ಬುಡ್ದು ತಿರುಗೊಂದುಲ್ಲೆ ಅಂದ್. ಅಂಚದ ಅರೆ ಮಸ್ತುಂದು ಪಂಡ ಐಕೋಸ್ಕರ ಅಪ್ಪಗ ಪಂಡ ಅರೆಗ್ ಮಸ್ತುಂದು ಆಪುಂಡು ಪಂಡ ಅರೆಗ್ ಇಂಚಿನ ಅನುಗ್ರಹ ತಿಕ್ಕೊಂಡು ಪಂಡ ಬಲಿ ಮಹಾರಾಜರಿಗೆ ಅರ್ನ ಬಾರಿ ಎಡ್ಡೆ ಪಂಡ ಗುರುನ ಅನುಗ್ರಹ ಅಂಚದ ಅರೆನ ಈ ತೇರ್ಲ ದಾಲ ಮನ್ಪೇರ್ ಆಪುಜಿ. ಐಕೋಸ್ಕರ ಈ ಮೆಕ್ಲೆಗ್ ಇಂದು ಆಪುಂಡು ಅದಿತಿ ದೇವತೆ ನಕ್ಲ ಅಮ್ಮ ಅದಿತಿ ಬೊಕ್ಕ ಅಸುರೇರ್ನ ಅಮ್ಮ ದೀತಿ ನಮಕ್ ಏನ್ ಬೈತೆ ಭಾಗವತ ನಮ್ಮ ಅವೇ ಚರ್ಚೆ ಮಂತೊಂದುಲ್ಲ ಕತೆ ಮತ್ತ ತೂತ ಐಕ್ ದಾದ ಮನ್ಪೇರು ಆರ್ ಅಂಚ ಪೋದು ಉಡ್ಪೇರು. ಅಂಚದ ಅರೆಗ್ ಅಮ್ಮಗ್ ಮಸ್ತು ಬೇಜಾರ್ ಆಪುಂಡು ಅದಿತಿ ಪಂಡ ಏನ ಜೋಕ್ಲೆಗ್ ಅಂಚಿನ ಅವಸ್ಥೆ ಬೈದ ನಕ್ಲ ಅಲ್ಪ ಮುಲ್ಪ ತಿರುಗುಲೆಕ ಪಂಡ ಸ್ವರ್ಗದ ಅಧಿಪತಿ ಆದಿತ್ತ ನಕ್ಲ ಐಕೋಸ್ಕರ ಕಶ್ಯಪೇರ್ಡ ಪನ್ಪೇರ್ ಇದೆ. ಕಶ್ಯಪೇರ್ ಪಂಡದ ಕಶ್ಯಪೇರ್ಲ ಪಂಡ ಕಶ್ಯಪೇರ್ ಪನ್ಪೇರ್ ತುಲೆ ನಮಕ್ ಎಂಚಿನ ಆಂಡ ನಮನ್ ರಕ್ಷಣೆ ಮನ್ಪುನಾರ ಏರ್ ಪಂಡ ಭಗವಂತ ವಿಷ್ಣು. ನಮ್ಮ ಏರ್ನ ಆಶ್ರಯ ಗೆತ್ತೊಂಡಲ್ಲ ದಾಲಾಪುಜಿ ನಮ್ಮ ಭಗವಂತ ವಿಷ್ಣುನ ಆಶ್ರಯ ಗೆತ್ತೊ ನೋಡು ನೈಕೋಸ್ಕರ ಈ ಒಂಜಿ ವ್ರತ ಮನ್ಪುಗ ಅಂತ ಪನ್ಪೇರ್. ಅಂಚದ್ ಅದಿತಿಲ ಕಶ್ಯಪೇರ್ಲ ಸೇರ್ದ ಪಂಡ ಅದಿತಿ ಬಾರಿ ಪೊರ್ಲುಡ್ ಭಗವಂತನ ಸ್ತುತಿ ಮನ್ಪೇರ್. ಭಾಗವತಡ್ ಬರ್ಪಣು ಎನ್ಮನೆ ಸ್ಕಂದದ ಆರ್ನ ಸ್ತುತಿ ಮಾತ ಅಂಚದ ಆರ್ ಸ್ತುತಿ ಮನ್ಪೇರ್ ಬೊಕ್ಕ ಒಂಜಿ ವ್ರತನ್ ಮನ್ಪೇರ್ ಪಯೋವ್ರತ ಅಂತ. ಅಂಚದ ಆ ವ್ರತ ಮಂತದ ಭಗವಂತ ಸಂತುಷ್ಟ ಆಪೇರ್. ಅಂಚದ
ಭಗವಂತನೇ ಅದಿತಿ ಕಶ್ಯಪೆರೆಗೆ ವಾಮನ ಆದ್ ಅವತಾರ ಮಂತು ಬರ್ಪೆ ಅಂಚದ ಭಗವಂತ ಪನ್ಪೆರ ಆರು ನೆಕ್ ಪಂಡ ಇತ್ತೆಂಕ್ ಮೇರೇನು ದಾಲ ಮನ್ಪೆರ ಅಪ್ಪುಜಿನಿ ಏರೇನ್ ಪಂಡ ಈ ಬಲಿ ಮಹಾರಾಜನೇ ದಾಯಪಂಡ ಆರೆಗಿತ್ತೆ ಗುರುನ ಅನುಗ್ರಹ ಉಂಡು ಅಂಚದ ಆ ಗುರುನ ಅನುಗ್ರಹ ಇತ್ತನೇಟ ಪಂಡ ಏರೆಗ ಬ್ರಾಹ್ಮಣೇರ್ನ ಅನುಗ್ರಹ ಉಂಡ ಆತ್ತನೇಟ ಯಾನಕ್ಲೇನು ನು ಮನ್ಪೆರ ದಾಲ ಭಗವಂತಗ ಶಕ್ತಿ ಇಜ್ಜಂದೆತ್ತು ಭಗವಂತಗೆ ಇಚ್ಚಿನಲ್ಲ ಮನ್ಪಲಿ ಪಂಡ ಭಗವಂತ ನಿಯಮವು ಅದಕ್ಕೋಸ್ಕರ ಒಂತ ಟೈಮ್ ಕಾಪುಲೆ ಅಂತ ಅಂತಾರೆ ಅಂಚದ ಭಗವಂತ ಅದಿತಿ ಕಶ್ಯಪೆರೆಗೆ ವಾಮನಾದ ಅವತಾರಮಂತು ಬರ್ಪೇರು ವಾಮನ ರೂಪಡ್ ಅವತಾರಮಂತು ಬರ್ಪೇರು ಪಣ ಬಾರಿ ಪೊಲ್ಲುತ್ತಲೆ ಇಂಚ ಬರ್ಪೇರನ್ನು ಈ ದದಿ ವಾಮನ ಸ್ತೋತ್ರ ಲಾಸ್ಟ್ ಮುಲ್ಪ ಪನ್ಪೇರು ಅಜಿನ ದಂಡ ಕಮಂಡಲು ಮೇಖಲ ರುಚಿರ ಪಾವನ ವಾಮನ ಮೂರ್ತಯೇ ಇಂಚ ಪಂಡ ಕೃಷ್ಣಾಜಿನಂತೊಡ್ದು ಬೊಕ್ಕ ಕಮಂಡಲು ಕೈಟ್ ಕಮಂಡಲು ಪತ್ತೊಂದು ಮುಲ್ಪ ಏನು ತೂಪೆ ಟ್ರೈ ಮನ್ಪೆ ಪಿಕ್ಚರ್ ತೋಜಾಯರೆ ನಾವು ಗೊತ್ತೊಂದು ಪಂಡ ಈ ದಶಾವತಾರಡ್ ನಮ್ಮ ಮಾತೆಲ್ಲ ಕೇಳಿ ಬಾತೆ ವಾಮನ ಅವತಾರ ಭಗವಂತನ ಅಂಚ ಭಗವಂತ ಸುಮಾರು ಅವತಾರ ಪತ್ತೊಂದು ಬರ್ಪೆ ಅಂಚದ ಈ ಭಗವಂತನ ಪೂರ ಅವತಾರ ಉಪ್ಪುನೆ ನಮ್ಮ ಇಡ್ಡೆಗ್ ಪಣ ಭಗವಂತನ ಪ್ರತಿಯೊಂಜಿ ಅವತಾರಡ್ಲ ಪಣ ಭಕ್ತರೇನ ರಕ್ಷಣೆ ಮನ್ಪೆರ ಭಗವಂತ ಬರ್ಪನೆ ಭಕ್ತರೇನ ರಕ್ಷಣೆ ಮನ್ಪೆರ ಅಂಚ ನಮ್ಮ ಮಾತೆಲ್ಲ ಆ ಭಗವಂತನ ಆಶ್ರಯಗೆ ತೊಂಡು ಈ ಭಗವಂತನ ಬಗ್ಗೆ ನಮ್ಮ ತಿರಿಯೋನ್ ಬತಿ ಇತ್ತು ಶಾಸ್ತ್ರ ನಮಕ್ ವರ್ಣನೆ ತಿಕ್ಕೊಂಡು ಮಾತಲ ಪನ್ಪನೆ ನಮ್ಮ ಮಾತೆಲ್ಲ ಭಗವಂತನ ಆಶ್ರಯಗೆ ತೊಂಡು ಭಗವಂತನ ಆಶ್ರಯ ಗೆತ್ತೊಂಡನೆ ನಮ್ಮ ಈ ಸಂಸಾರ ಬಂಧನದ ನಮ್ಮ ಪಾರಾಯರ ಸಾಧ್ಯ ಅಂಚದ ಈ ವಾಮನ ಅವತಾರ ಅಲ್ಲ ಭಗವಂತ ಇಂಚ ತೋಜರು ನಮ್ಮ ಮಲ್ಪ ನೆಟ್ ತೂವಲಿ ಒಂಜಿ ನಿಮಿಷನು ತೋಜಾವೆ ಪೇಂಟಿಂಗ್ ವಾಮನ ಅವತಾರದ ಒಂದು ಬರ್ಪು ಬಾರಿ ಪೊರ್ಲುಡು ಭಗವಂತ ಇಂಚ ವಾಮನ ಅವತಾರನ ಪತ್ತೊಂದು ಬತ್ತದ ಪಂಡ ಅಣ್ಣಾರ್ ಬಲಿನ ಇನ್ನು ಮನ್ಪೆರೆ ಪಿಕ್ಚರ್ ಉಂಡು ಬಲಿ ಮಹಾರಾಜರ ದಾದ ಮನ್ಪೆರಲ್ಪ ತುಲೆ ಮುಲ್ಪ ಮಾತೆರೆಗ್ಲ ತೋಜುನತೆ ಅಂಚದಾರ ಸಂಕಲ್ಪ ಮನ್ಪನೆ ಒಂದು ಮುಲ್ಪ ಅಜಿನ ಮೇಖನ ಕಮಂಡಲು ಕೊಡೆ ಇದೇನು ಕಮಂಡಲ್ ಮತ್ತೆ ತೋಜುನ ಅಂಚ ಪತ್ತೊಂದು ಏರ್ ಬರ್ಪೇರ ವಾಮನ ರೂಪಿ ಭಗವಂತ ಪ್ರಕಟ ಆಪೇರು ಅಂಚದ ಐನ್ ಪತ್ತೊಂದು ಸೀದಾ ಆರ ದೂರ ಪಿದಡ್ವರಿಗೆ ಬಲಿ ಮಹಾರಾಜರ್ನ ಯಜ್ಞಶಾಲೆಗೆ ಪಿದಡ್ವೆ ದಯಪಂಡ ಆಡ ದಾನ ಪಂಡ ಆರೊಂಜಿ ಅಶ್ವಮೇಧ ಯಜ್ಞ ಅಂತೊಂದು ರೀತೆ ಬಲಿ ಮಹಾರಾಜರು ಪಂಡ ಅಶ್ವಮೇಧ ಯಜ್ಞ ಎಂಚಗೆ ಆಡೆ ಏರು ಬರ್ಪೆರ್ ಅಕ್ಲಿಗೆ ಎಂಚಿನ ಬೋಂಡಲ ಕೊರ್ಪೆರಿಗೆ ಪಂಡ ಆ ಮೂಜಿ ಲೋಕದ ಅಧಿಪತಿ ಆತೆರ ಆರಿತ್ತೆ ಪೂರಲ ಆರ್ನ ಕೈಟು ಅಂಚದ ಏರು ಎಂಚಿನ ಕೇಂಡಲ ಇಜ್ಜಿಂದ ಪನ್ಪುಜಾರ ಅಂಚದ ಈ ವಾಮನ ರೂಪಿ ಭಗವಂತ ಕಮಂಡಲು ಇದೇನು ಪೂರೆಲ್ಲ ಪತ್ತೊಂದು ದೂರ ಪೋಪೆರು ಬಲಿ ಮಹಾರಾಜರ್ ಮಂತೊಂದು ಇಪ್ಪುನ ಯಜ್ಞಶಾಲೆ ದಾಡೆ ಪೋಪೆರು ಓದು ಅಂಚದ ಭಯಂಕರ ಪಂಡ ಆರ್ನ ಇತ್ತು ಪಂಡ ಅಲ್ಪ ಋತ್ವಿಜಯರ್ ಅಕಲ್ ಪುರೋಹಿತರ್ ಮಾತ್ರ ತೂದೆ ಆಶ್ಚರ್ಯ ಆಪನ್ ಪಂಡ ಅಂಚಿನ ಒಂಜಿ ಬ್ರಹ್ಮ ತೇಜಸ್ಸು ಉಂದಿ ತೇಜಸ್ಸು ಅಂಚದ ಸೂರ್ಯನೇ ಇಂಚ ಬರ್ಪೇನ ಅಂಚಿನ ನೆಟ್ಟಾರ್ ಬರೋಂದುಲ್ಲೇರಿಗೆ ಅಂಚದ ಐನ ಕೇಂದ್ ಅಕಲ್ ಪನ್ಪೇರು ಓ ಒಂಜಿ ಬಾಲೆ ಬ್ರಾಹ್ಮಣ ಪುತ್ರ ಬರೋಂದುಲ್ಲೇರು ಐಕ್ ಬಲಿ ಮಹಾರಾಜರು ಬಲಿತೊಂದು ಬರ್ತಾರೆ ಬತ್ತದ ಭಾರಿ ಇರು ಬತ್ತರ್ ಪಂಡದ ಎಂಕ್ಲ ಭಾಗ್ಯನೇ ಎಂಕ್ಲ ಓನ್ ಎತ್ತ ಪುಣ್ಯ ಉಂಡು ಅಂಚಾದೆ ಇರು ಮುಲ್ಪ ಎಂಕ್ಲ ಯಜ್ಞಶಾಲೆಗೆ ಬೈದಾರ ಅಂಚದ ಭಾರಿ ಮನ್ಪೇರು ಅಂಚ ದಾದ ಬೋಡು ಕೇನ್ಲೇನ್ ಈ ಬಲಿ ಮಹಾರಾಜರ ಪನ್ಪೇರ್ ವಾಮನ ರೂಪಿ ಭಗವಂತ ಐಕ್ ವಾಮನ ರೂಪಿ ಭಗವಂತ ಬಾರಿ ಪುಗರ್ವೇರು ಓ ಈ ನಿನ್ನ ವಂಶಗ ಯೋಗ್ಯವಾಯಿನ ಪಾತೆರನೆ ಪಾತೆರ್ದ ಅಂತಂತಾರೆ
पण ನಿನ್ನ ವಂಶ ಅಂಚಿನ ಪ್ರಹ್ಲಾದೆ ಹಿರಣ್ಯಕಶಿಪು ಮಲ್ಲ ಮಲ್ಲ ವ್ಯಕ್ತಿನಕ್ಲ ಅಂಚಿನ ಒಂಜಿ ಇಂದು ಆಯ್ನ ಅಂಚದ ಈ ಮಾತೇರ್ಲ ಅಜ ಮಸ್ತ್ ಪುಗರ್ವೇರ್ ನಿಕ್ಲ ಪರಾಕ್ರಮ ಎಂಚಿನ ಅಂತ ಹ್ಮ್ ಅಂಚ ಪುಗರ್ದ ಪನ್ಪೇರು ಹ್ಮ್ ಯಾನು ದಾದಪಂಡ ಇಂಕ್ ಮೂಜಿ ಪಜ್ಜೆ ಭೂಮಿ ಬೋಡು ಹ್ಮ್ ಎಂಚಿನ ಬೋಡನ್ ಕೇನೆಕ್ అవుల ఎంచ పనిపేరు పండ అవుల ఎన్న కారుగు సమావాయన ಯಾನ ಪಂಡ ವಾಮನ ರೂಪಿ ಭಗವಂತನ ಕಾರು ಏತು ದೀಪೇರ ಆರ್ನ ಪಾದಗ್ ಸಮವಾಯನ ಮೂಜಿ ಪಜ್ಜೆ ಇಂಕ ಭೂಮಿ ಬೋಡು ಇದೇನು ಕೇನ್ ನೆಟ್ಟನೆ ಅರ್ ತಿಳಿಪೆರ ಸ್ಟಾರ್ಟ್ ಮಾಡ್ತೆ ಅಂಚದ ಈರ್ ಎನ್ನಾಡೆ ಬತ್ತದು ಒಂಜಿ ಮೂಜಿ ಪಜ್ಜೆ ಅವಲ ಈರ್ನ ಪಜ್ಜೆ ಏತಾವು ಐನಕೇನು ಒಂದುಲ್ಲ ರತ್ತ ಅಂದು ಎಂಡ ಕೇಳ್ನೆ ಪನ್ಪೇರು ನಾನ ಇರು ಏರ್ಡಲ ಕೇನರೆ ಬಲ್ಲೆ ಅಂಚಿನ ಇದೇನು ಕೇಳ್ನೆ ನಾನು ಕೊರ್ದು ಬಿಡ್ಪೆ ಹೆಂಚಿನಲ್ಲ ಕೊರ್ರೆ ಅನ್ನ ಸಮರ್ಥ ಅಂತಂತೆ ಲೈಕ್ ಮಸ್ತ್ ಟಾಂಟ್ ಕೊರ್ದು ಪನ್ಪೇರ ಅಲ್ಪ ಇತ್ತೆ ನಮ್ಮ ಕೇತ್ತು ಬೋಡು ಆತೇಟೇ ನಮ್ಮ ತೃಪ್ತಿ ಆವಡು ಅಂಚದ ಬ್ರಾಹ್ಮಣನೇ ಅಂಚೆನೆ ಅಂಚದ ಪಂಡ ಈ ಐತ ನೆತ್ತ ಪನ್ಪೇರು ಲೋಭ ಬತ್ತನವೇ ಆಗ ಮೂಜಿ ದ್ವೀಪ ಕೊರ್ನಲ ఆయన ಆಸೆ ಪೂಜೆ ಏತ್ ಅಂಚದ ಬ್ರಾಹ್ಮಣಗೇತ್ ಬೋಡು ಐಟೆ ಆಯ ಸಂತುಷ್ಟ ಅವಡಿಗೆ ಜಾಸ್ತಿದೇನೆ ಆಯ ಬಯಕೆರ ಬಲ್ಲಿಗೆ ಈ ವೈಶ್ಯರ ಗಂಡ ಏತ್ ಅಕ್ಲೆ ಬೋಡು ಬೋಡು ಪೊಡಾಂಡ ಬ್ರಾಹ್ಮಣಗಂಚತ್ ಏತುಂಡ ಐಟೆ ಆಯ ಸಂತುಷ್ಟಿ ಅವಡೊಂದು ಭಗವಂತ ಸುಮಾರು ಉಪದೇಶ ಮನ್ಪೇರು ಒಂಜಿ ಒಂಜಿ ಟೈಪ್ ಟಾಂಟ್ ಕೊರ್ದೆ ಪನ್ಪೇರು ಏರೆಗ್ ಬಂಡ ಬಲಿ ಮಹಾರಾಜರೇ ಅಂಡ ಪೂರ ಎಂಕ್ ಮೂಜಿ ಪಜ್ಜೆ ಭೂಮಿ ಬೋರ್ಡ್ ಅಂಚದ ತುಲೆ ಬೇರೆಂಚ ಸುಮಾರು ಪನ್ಪೇರ್ ಅಂಡ ಪನೊಂದು ಉಪ್ಪುನಾಗ ಆರ್ನ ಕೈತಲ್ ಅಂಚದ ಈ ಬಲಿ ಮಹಾರಾಜರೇ ಗೊತ್ತಾಪುಜಿ ಅಂಡ ಅಲ್ಪ ಕೈತಲೆ ಆರ್ನ ಗುರು ಇತ್ತರು ಶುಕ್ರಾಚಾರ್ಯ ನಮ್ಗೆ ಮುಲ್ಪ ತೋಜಿನ ಪಿಕ್ಚರ್ ಅಡತೆ ಅಂಡ ಅರೆಗ್ ಪೂರ ಗೊತ್ತಾಪು ಶುಕ್ರಾಚಾರ್ಯ ಅಂಚ ಶುಕ್ರಾಚಾರ್ಯರ್ಲ ಎತ್ತು ಪನ್ಪೇರು ಏ ಬಲಿ ಈ ದಾದೆ ಎನ್ನದ ಏರಿಂದ ಎನ್ನದ ವಿಷ್ಣುರವ್ಯಯ ಇಂದು ವಿಷ್ಣು ಮೂಜಿ ಪಜ್ಯಕ್ಕೆ ಎಂದು ನೀನಾನು ಇಟಿ ಪಣ ನೀನಾನು ಭಿಖಾರಿ ಮಂತು ಬಿಡ್ಪೇರಂದು ಭಗವಂತ ಬೈದನೆ ಸಾಕ್ಷಾತ್ ಈ ಬಾಲೆ ನೆನ್ನೋಡ್ಚಿ ಇಂದು ಬ್ರಹ್ಮಚಾರ್ಯತ್ ಸಾಕ್ಷಾತ್ ವಿಷ್ಣು ಅಂಚ ದಾಯ ಬೈದನೆ ದೇವತಾ ಕಾರ್ಯ ಸಾಧಕ ಪಣ ದೇವತೆ ನಕ್ಲ ಕೆಲಸ ಮನ್ಪೆರೆ ಬೈದನೆ ಅಂಚದ ಈ ಕೊರೋಡ್ಚಿನ್ ಪನ್ಪೆ ಶುಕ್ರಾಚಾರ್ಯರ್ ಪನ್ಪೇರಿ ಕೊರೊಡ್ಚಿ ಇನ್ನ ಪೂರೆಲ್ಲ ದೆತ್ತೊನ್ ಬೇರೆ ಮೂಜಿ ಪಜ್ಜೆಡ್ ಮೂಜಿ ಲೋಕಲ್ನ ಲತ್ತು ಬಿಡ್ಪೇರು ಬೇರೆಂದು ಕೊರೊಡ್ಚಿನ್ ಪನ್ಪೇರು ಇಜ್ಜಿ ಗುರುಕ್ಲೆ ಈರೇತೆ ಪನ್ನೆ ಪೂರೆಲ್ಲ ನಮ್ಮ ದೇವರೇ ಕುರುಡು ಪೂರೆಲ್ಲ ದೇವೇರ್ ನಾನು ಅಂಚ ಏತು ಪಂಡಲ ಮೇರ್ ದಾದ ಮನ್ಪೇರಿ ಬಲಿ ಮಹಾರಾಜರ ಕೆನ್ನೆ ಇಜ್ಜಿ ಗುರುಕ್ಲೆ ದಯಪಣೆ ಅನ್ನೋ ಸಂಕಲ್ಪ ಮಂತೆ ಭಗವಂತ ಕೊರಡು ಪಂಡದೇನ್ನೆ ഞാൻ ಕೊರ್ದೇ ಬಿಡ್ಪೆ ಅಂಚದಾರೆ ಕೋಪರ್ ನುವೆ ನಿನ್ನ ಲಾಸ್ಟ್ ಪಾತೆರನ ನಾನು ಕೇನು ಜನ ನಮ್ ಪೂರೆಲ್ಲ ಕೊಡ್ದು ಬಿಡ್ರವಲ್ಲಿ ಸುಮಾರು ಉಪದೇಶ ಮನ್ಪಿರವಳು ಪಣ ಒಂಜಿ ನಮ್ಮ ಐಟ್ ಭಾಗ ಮನ್ಪೊಡ್ಗೆ ಧರ್ಮಗೋಸ್ಕರ ಅರ್ಥಗೋಸ್ಕರ ಕಾಮಗೋಸ್ಕರ ಒಂಜಿ ಐನ್ ಪಾಲ್ ಮನ್ಪೊಡು ಅಲ್ಪ ಉಪದೇಶ ಕೊರ್ಪೇರು ಮಸ್ತ್ ಪನ್ಪೇರು ಅಂಚಲ್ ಪಂಡದ್ ಲಾಸ್ಟ್ ಕೇನು ಭಗವಂತನೇ ಸಾಕ್ಷಾತ್ ಬತ್ತನ ಇತ್ತ ನಮ್ಮ ತುಲೆ ಮುಲ್ಪ ಅಶ್ವಮೇಧ ಯಜ್ಞ ಮಂತೊಂದುಲ್ಲ ಅವು ಏರೇನು ಖುಷಿ ಮನ್ಪೆರೆ ಭಗವಂತ ವಿಷ್ಣುನೇ ಖುಷಿ ಮನ್ಪೆರತ್ತೆ ಅಂಚದಾದ ಮನ್ಪೆ ಆರೇ ಬೈದ್ಯರಿಗೆ ಅಂಚದ ಆರೆಗೆ ಪೂರ್ಣ ಕುರ್ದು ಬುಡ್ಕ ಅಂದ್ ಮೂಜಿ ಪಜ್ಜೆ ಭೂಮಿ ಅತೆ ಅಂಚದ ಏತ್ತು ಪಂಡಲ ಬಲಿ ಮಹಾರಾಜರ್ ಕೇಳೊಂದು ಹೆಚ್ಚು ಐಕಾರ್ ದಾದ ಮನ್ಪೇರು ಯಾನ್ ಕೊರ್ಪೆ ಪಂಡದ್ ಪನ್ಪೇರು ಇಂದುವೆ ಲಾಸ್ಟ್ ಪಾತೆರಣ ಐಕ್ ಶುಕ್ರಾಚಾರ್ಯರ ಕೋಪ ಬತ್ತದ ಆ ಪನ್ಪೇರು ಈ ಸರ್ವಸ್ವನ ಕಲೆ ಒಂದು ಬುಡ್ಲ ಅಂತ ಓಕೆ ಭಗವಂತ ಇತ್ತನೇಟ ಕಾತೊಂದು ಇತ್ತನೇ ಇಕ್ಕಿ ದಾದ ಪಂಡ ಯಾಪ ಬೇಗಿತ್ತ ಗುರುನ ಅನುಗ್ರಹ ಉಂಡು ಬ್ರಾಹ್ಮಣರ್ನ ಶಾಪ ತಿಕ್ಕಂಡ ಬೊಕ ನಮ್ಮ ಕೆಲಸನ ಸಾಧಿಸವಲ್ಲ ಅಂಚದ ಇತ್ತೆ ದಾದ ಅನ್ಪೇರು ಶುಕ್ರಾಚಾರ್ಯರ ಶಾಪ ಕೊಡ್ತೇ ಬಿಡ್ತೇವೆ ಎನ್ನ ಕಾರಣದ ನೀಕ್ ಈತು ಪೂರ ಸಂಪತ್ತು ಬರ್ತನೆ ಯಾನತ್ತ ನೀಕ್ ಈತು ಪೂರ ಸಂಪತ್ತನ್ನು ಕೊರ್ಪಣೆ ಎನ್ನ ಪಾತ್ರ ಕೇನು ಜತಿ ಸರ್ವಸ್ವನ ಕಲೆ ಒಂದು ಬೊಡ್ಲ ಅಂತ ಶಾಪ ಕೊರ್ಪೆ ಐಕ್ ದಾದಾಪುಂಡು ಇತ್ತೆ
భగవంత దాదమని పేరు మల్ల రూప తోజావే మల్లడు పంಡ ಏತ್ತು ಮಲ್ಲ ಆಪೇರ್ ಪಂಡ ಇಡೀ ತುಲೆ ಮುಲ್ಪನಮ ತೋಲಿ ಪಿಕ್ಚರ್ಡ್ ಒಂದು ಸೆಕೆಂಡ್ ಮಲ್ಲ ಪಂಡ ತ್ರಿವಿಕ್ರಮ ಪಂಡ ಆ ರೂಪದ ಎತ್ತದ ವಾಮನ ಪೆಂಚನಮ ವಿರಾಟ್ ರೂಪ ತೂಪದ ಅಂಚನೆ ಮಲ್ಲ ರೂಪಡ್ ಪಂಡ ಪ್ರತಿಯೊಂಜೆಲ್ನ ಐಟ್ಲ ಹತ್ತು ಕೊಡ್ಪೇರ ಐತ್ ಸುರುತ ರಡ್ಡ್ ಪಜ್ಜೆಡ್ దాదమని పేరు రడ్డు పజ్జెడ్ భూమిన బొక్క స్వర్గలోకల్న లత్తు గుడిపేరు వామನ ರೂಪಿ ಭಗವಂತ ಸುರುತ ರಡ್ಡು ಪಜ್ಜೆಡ್ ತುಲೆ ನಾವು ಮುಲ್ಪ ಪಿಕ್ಚರ್ ತೂವಲಿ ಮುಲ್ಪ ತೋಜಾವೆ ಹರೇ ಕೃಷ್ಣ ಅಂಚೆ ಸುರುತ ರಡ್ಡು ಪಜ್ಜೆಡ್ ಭೂಮಿನ ಸ್ವರ್ಗಲೋಕಲ್ನ ಲತ್ತು ಗುಡ್ಪೇರು ಅಂಚದ ಬೊಕ್ಕ ಬೇರೆಗ್ ಪನ್ಪೇರು ಎರೆಗ್ ಬಲಿ ಮಹಾರಾಜರು ಈ ಮೋಸಮಂತ ಈ ಪಾತೆರೆಗ್ ತಪ್ಪಿಯಾಗ್ ಅಂಚದ್ ಸಾರಿ ನೇರ್ಪೇರು ಮಸ್ತ್ ನೇರ್ಪೇರು ವಾಮನ ರೂಪಿ ಭಗವಂತ ಬಲಿಗ್ ಹಿಜ್ಜಿಂದ್ ಪನ್ಪೇರಾರ್ ಹಿಜ್ಜಿಂದ್ ಪಣ್ಣಗಲ ಕೇನುಜರ್ ಭಗವಂತ ವಾಮನ ರೂಪಿ ಭಗವಂತ ಗರುಡನ್ ಲೆಪ್ಪೇರು ಗರುಡನ್ ಲೆತ್ತು ಪನ್ಪೇರು ಪಣಾನು ವರುಣ ಪಾಷಡ್ದ ಕಟ್ಟುಪಾಡ್ಲ ಆಂಡ್ಲ ಕುಡಲ ಮಸ್ತ್ ಇಜ್ಜಿ ಬಲಿ ಮಹಾರಾಜರ್ ಪನ್ಪೇರು ಯಾನೆ ಇಜ್ಜಿ ಯಾನೆನ್ನ ಪಾತ್ರೆಗೆ ಅಪಲ ತಪ್ಪುಜಿ ಯಾನಿರೆ ಕೊರ್ಪಂಚದ್ ಅಪಗ ಓಡು ಮೂಜಿನ ಪಜ್ಜೆ ಯಾನು ಓಡೆದಿ ಓಡು ಕೇನ್ಬೇರು ರಡ್ಡು ಪಜ್ಜೆಡಿ ಯಾನ್ ಲತ್ತದಾಂಡತ್ತ ತೀರ್ಥದಲಾಣ ಮಿತ್ತದಲಾಂಡ ಪೂರಲ ಎನ್ನಣೆ ಮೂಜಿನ ಪಜ್ಜೆದಿಯರೆ ಜಾಗೆ ಓನುಂಡು ಅಂಚದ್ ಅಪಗ ಪ್ರಹ್ಲಾದ್ ಮಹಾರಾಜರ್ ಮತ್ತೆ ಬರ್ಪೇರು ಜತ್ತದು ಅರೆಂದು ಮನ್ಪೇರೆ ಅಂಚದ್ ಪಂಡ ಪ್ರಹ್ಲಾದ್ ಮಹಾರಾಜರ್ ಪನ್ಪೇರು ಭಗವಂತ ಎಡ್ಡೆನ ಮಂತರ ಮೇರೆಗೆ ಒಂತೆ ಅಹಂಕಾರ ಬತ್ತಿತ್ತಂಡ ಇದು ಸರಿಯಾದೆ ಅರೆಗ್ ಬುದ್ಧಿ ಕಲ್ಪ ಒಂದುಲ್ಲರ್ ಪಂಡದ್ ಬೊಕ್ಕ ಮೂಜಿನ ಪಜ್ಜೆ ಓಲ್ ದಿಯೋಡು ಪಂಡದ ಕೇನೆಕ್ ಬಲಿ ಮಹಾರಾಜರ್ ಪನ್ಪೇರು ಎನ್ನ ತರೆತ್ತ ಮಿತ್ತು ದೀಲೆ ಅಂತ ಅಂಚದೆ ಆರ್ ತಲೆ ಎತ್ತ ಮಿತ್ ಆರ್ನ ಪಜ್ಜೆನ ದೀದ್ ಆರೆನ ಸುತಲಗ್ ನೂಕೇರು ಬೊಕ್ಕ ಇಡೀ ಸುತಲದ ಅಧಿಪತ್ಯನ ಏರೆ ಕೊರ್ಪೇರು ಬಲಿ ಮಹಾರಾಜರೇ ಕೊರ್ಪೇರು ಅಂದ್ರೆ ಈ ವಾಮನ ಅವತಾರದ ಕಥೆ ಬೊಕ್ಕ ಸುತಲಡ್ ಆ ಭಗವಂತನೇ ಆರ್ನ ಇದನ್ ಕಾಪೇರು ಸುತಲದ ಲೋಕನ್ ಭಗವಂತ ಅರೆ ನೈಟ್ ಪೂರ ಇಟ್ಲ ರಕ್ಷಣೆ ಮನ್ಪೇರು ಅಂಚದ್ ಅಪ್ಪಗ ಮಸ್ತ್ ಅಲ್ಪ ಸಂಭಾಷಣೆ ಅನುಪು ಅಂಚದ್ ಇಂದುವೆ ಈ ವಾಮನ ಅವತಾರದ ಕತೆ ಅಂಚದ್ ಯಾನು ನನೋರ್ ಅನೆತ್ತೊಂಜಿ ಸ್ತೋತ್ರ ಉಂಡತೆ ಬಾರಿ ಎಡ್ಡೆಗೆ ವಾಮನ ಪುರಾಣ ಪನ್ಪುಂಡು ಕಾಣೆ ಲಕ್ಕದ್ ಬೊಲ್ಪುಗ ಆ ಸ್ತೋತ್ರ ಮನ್ಪೊಡಿ ಪ್ರಾತಃ ಕಾಲ ಐಟೆ ಪನ್ಪೇರು ಪಂಡ ಐಟ ಅಕ್ಲೆಗ್ ಭಗವಂತನ ವಿಶೇಷವಾಯಿನ ಅನುಗ್ರಹ ತಿಕ್ಕುನ ಅಂಚದ ಕೇನ್ ನಮಕ್ ಕೇನ್ ಗಜಿಸ್ತವೆ ಮಾತೆಲ್ಲ ಧ್ಯಾನ ಪೂರ್ವಕವಾದ ಕೇನ್ಲೆ ಹರೇ ಕೃಷ್ಣ ಜೊತೆ ಕೇನು ನೆಟ್ ನಮ ಓದುನಾತೆ ನಮಕ್ ಫಲ ಪ್ರಾಪ್ತಿ ಆಕೆ ಅಥ ದಧಿವಾಮನಸ್ತೋತ್ರಂ ಹೇಮಾದ್ರಿಶಿಖರಾಕಾರಂ ಶುದ್ಧಸ್ಫಟಿಕಸನ್ನಿಭಂ ಪೂರ್ಣಚಂದ್ರನಿಭಂ ದೇವಂ ದ್ವಿಭುಜಂ ವಾಮನಂ ಸ್ಮರೇತ್ ಪದ್ಮಾಸನಸ್ಥಂ ದೇವೇಶಂ ಚಂದ್ರಮಂಡಲಮಧ್ಯಗಂ ಜ್ವಲತ್ಕಾಲಾನಲಪ್ರಖ್ಯಂ ತಟಿತ್ಕೋಟಿಸಮಪ್ರಭಂ ಸೂರ್ಯಕೋಟಿಪ್ರತೀಕಾಶಂ ಚಂದ್ರಕೋಟಿಸುಶೀತಲಂ ಚಂದ್ರಮಂಡಲಮಧ್ಯಸ್ಥಂ ವಿಷ್ಣುಮವ್ಯಯಮಚ್ಯುತಂ ಶ್ರೀವತ್ಸಕೌಸ್ತುಭೋರಸ್ಕಂ ದಿವ್ಯರತ್ನವಿಭೂಷಿತಂ ಪೀತಾಂಬರಮುದಾರಾಂಗಂ ವನಮಾಲಾವಿಭೂಷಿತಂ ಸುಂದರಂ ಪುಂಡರೀಕಾಕ್ಷಂ ಕಿರೀಟೇನ ವಿರಾಜಿತಂ ಷೋಡಶಸ್ತ್ರೀ ಪರಿವೃತಂ ಅಪ್ಸರೋ ಗಣಸೇವಿತಂ ಋಗ್ಯಜುಸ್ಸಾಮಾಥರ್ವಾದ್ಯೈರ್ಗೀಯಮಾನಂ ಜನಾರ್ದನಂ ಚತುರ್ಮುಖಾದ್ಯೈರ್ದೇವೇಶೈಸ್ತೋತ್ರಾರಾಧನತತ್ಪರೈಃ ಸನಕಾದ್ಯೈರ್ಮುನಿಗಣೈಸ್ತೂಯಮಾನಮಹರ್ನಿಶಂ ತ್ರ್ಯಂಬಕೋ ಮಹಾದೇವೋ ನೃತ್ಯತೆ ಯಸ್ಯ ಸನ್ನಿಧೌ
दधिमिश्रान्नकवलं रुक्मपात्रं च दक्षिणे करे तु चिन्तयेद्वामे पीयूषममलं सुधीः साधकानां प्रयच्छन्तमन्नपानमनुत्तमम् ब्राह्मे मुहूर्ते चोत्थाय ध्यायेद्देवमधोक्षजम् अतिसुविमलगात्रं रुक्मपात्रस्थमन्नं सुललितदधिखण्डं पाणिना दक्षिणेन कलशममृतपूर्णं वामहस्ते दधानं तरति सकलदुःखाद्वामनं भावयेद्यः क्षीरमन्नमन्नदाता लभेदन्नाद एव च पुरस्तादन्नमाप्नोति पुनरावर्तिवर्जितम् आयुरारोग्यमैश्वर्यं लभते चान्नसम्पदः इदं स्तोत्रं पठेद्यस्तु प्रातः काले द्विजोत्तमः अक्लेशादन्नसिद्ध्यर्थं ज्ञानसिद्ध्यर्थमेव च अभ्रश्यामः शुभ्रयज्ञोपवीति सत्कौपीनः पीतकृष्णाजिनः श्रीः छत्रीदण्डी पुण्डरीकायताक्षः पायाद्देवो वामनो ब्रह्मचारी अजिनदण्डकमण्डलुमेखलारुचिरपावनवामनमूर्तये मितजगत्त्रितयाय जितारये निगमवाक्पटवे बटवे नमः श्रीभूमिसहितं दिव्यं मुक्तामणिविभूषितम् नमामि वामनं विष्णुं भुक्तिमुक्तिफलप्रदम् वामनो बुद्धिदाता च द्रव्यस्थो वामनस्मृतः वामनस्तारको भाभ्यां वामनाय नमो नमः इति श्रीदधिवामनस्तोत्रम् ಹರೇ ಕೃಷ್ಣ ಅಂಚದ ಇಂದು ದಧಿವಾಮನ ಸ್ತೋತ್ರ ಬೊಕ್ಕೊಂಜಿ ಶ್ಲೋಕೊಂಡು ನಮ್ಮ ಎಲ್ಲ ತೂಕೈನಿ ದಯಪಣಿನಿ ಗೋವರ್ಧನ್ ಪೂಜತೆ ಅಂಚದ ಗೋವರ್ಧನ್ ಪೂಜೆಗ ಎಂಚ ಪ್ರಾರ್ಥನೆ ಮನ್ಪೋಡು ಓಕೆ ನಮ್ಮ ಸಂಪ್ರದಾಯಡ್ಲ ಆಚಾರ್ಯರ ಬಾರಿ ಪೊರ್ಲುಡು ತಿರಿಪಾದರ ಇಲ್ಲ ನಮ್ಮ ಇನ್ನಿತ ಕ್ಲಾಸಡ್ ಕೋಡೆಲ್ಲ ನಮ್ಮ ತುಯ್ಯಾಯಿಲ್ಲ ನಮ್ಮ ಪನೋಲಿ ಪಂಡೆ ಎಡ್ಡೆ ಬುಕ್ಕೊಂಜಿ ಶ್ಲೋಕೊಂಡು ಗೋವರ್ಧನದ ಮಹಿಮೆ ಐನ ಆಚಾರ್ಯರ ನಮಕ್ ಪನ್ಪೆರಂಚದ ತುಲ ನಮ್ಮ ಮಾತೆಲ್ಲ ಇನ್ನಿತ ಕ್ಲಾಸಡ್ ರಿಸೈಟ್ ಮನ್ಪುಗವೆ ಹರೇ ಕೃಷ್ಣ ಅವಲ ಪನೋಡು ನಮ್ಮ ಕೋಡೆ ತುಯಿನಲ ಸ್ತೋತ್ರವೇ ಮಾತಾಜಿ ಪಂಡೇರಿಗೆ ಹರೇ ಕೃಷ್ಣ ಮಾತಾಜಿ ಬಾರಿ ಎಡ್ಡೆವೆ ಹರೇ ಕೃಷ್ಣ ಪಂಡರತೆ ಎಡ್ಡೆ ಹರೇ ಕೃಷ್ಣವೇ ಅಂಚದ ಸ್ವಲ್ಪ ತೋಜುನತೆ ನಮ್ಮ ಮಾತೆಲ್ಲ ರಿಸೈಟ್ ಮನ್ಪುಗ ಈ ಸ್ತೋತ್ರನ ಇಂದು ಸನಾತನ ಗೋಸ್ವಾಮಿ ಆರ್ ಒಂಜಿ ಗ್ರಂಥ ಐಟ್ ಪನ್ಪೆರ್ ಬೃಹದ್ ಭಾಗವತಾಮೃತ ಪನ್ನುದು ಐಟ್ ಈ ಗೋವರ್ಧನದ ಗಿರಿತ ಮಹಿಮೆನ ಆರ್ ಪನ್ಪೆರ್ ಅಂಚಂದು ಈ ಶ್ಲೋಕ ಅವೇನೆ ನಮಕ್ ತೆರಿಪಾಣು ಗೋವರ್ಧನ ಗಿರಿತ ಮಹಿಮೆ ರಡ್ಡು ಸರಿ ಪನ್ಪೇವೆ ಬೊಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಮಾತೆಲ್ಲ ಅನ್ಮಿಟ್ ಮನ್ಪೇನ ಗೋವರ್ಧನೋ ಜಯತಿ ಶೈಲಾ ಕುಲಾಧಿರಾಜೋ ಯೋ ಗೋಪಿಕಾಭಿರುದಿತೋ ಹರಿದಾಸವರ್ಯ ಕೃಷ್ಣೇನ ಶುಕ್ರಮಖ ಭಂಗಾ ಕೃತಾರ್ಚಿತೋಯ ಸಪ್ತಾಹಮಸ್ಯ ಕರಪದ್ಮ ತಲೇಪಿ ಅವತ್ಸಿತ್ ಗೋವರ್ಧನೋ ಜಯತಿ ಶೈಲಾ ಕುಲಾದಿರಾಜೋ ಯೋ ಗೋಪಿಕಾಭಿರುದಿತೋ ಹರಿದಾಸವರ್ಯ
कृष्णेन शुक्रमखा भंगा कृतार्चितो या सप्तहमस्य करपद्मा तलेपि आवदित्सत् ಮಾತೆಲ್ಲ ಶ್ಲೋಕ ಪಲ್ಲವಿ ಹರೇ ಕೃಷ್ಣ गोवर्धनो गोवर्धनगिरियं जयति शैलाद्रिजयति शैलाकुलादिराज कृष्णेन शक्रमस्य गोवर्धनो जयति शैलाकुलादिराजो वीर्यतो कृतार्चितो यः मस्य जनार्दनो जयति जयति शैलाकुलादिराजो नित्य हरिदास गोपिका विरोदितो हरिदासवर्यः कृतार्चितो यः अहं मस्य करपद्मातले ಕೃಷ್ಣ ಅಂಚದ ನೆಟ್ ಪನ್ಪೇರ್ ಪುರಾ ಪ್ರಮುಖ ಪರ್ವತದ ಚಕ್ರವರ್ತಿ ಆಯ್ನ ಅತೆ ಸುಮಾರು ಪರ್ವತ ಅಂಚದ ಗೋವರ್ಧನದ ಮಹಿಮೆ ಪಣ ಇತ್ತೆಲ್ಲ ಗೋವರ್ಧನದ ಜಾಗೆಡ್ ಪಣ ಬೇತೆ ಪುರಾಣ ಸ್ಕಂದ ಪುರಾಣ ಮತ್ತೆ ತೆರಿಪಾಡು ಇತ್ತೆಲ್ಲ ಅಲ್ಪ ಉದ್ದವ ಉಲ್ಲೇರಿಗೆ ಅಂಚದ ಅಲ್ಪ ನಮ್ಮ ಮಸ್ತ್ ಆಚಾರ್ಯರ್ನಕ್ಲು ಓಕೆ ಐಕ್ ಪಣ ಪ್ರದಕ್ಷಿಣೆ ಬರುವಂತೆ ಪಣ ಶ್ರೇಷ್ಠವಾಯಿನ ಅಂಚದ ಪೂರಾ ಪರ್ವತ್ ಪ್ರಮುಖ ಪರ್ವತದ ಚಕ್ರವರ್ತಿ ಆಯ್ನ ಬೊಕ್ಕ ಭವ್ಯತೆರ್ದ ಉದತ್ತನಾಯ್ನ ಶ್ರೀ ಗಿರಿರಾಜ ಗೋವರ್ಧನಗ ಎನ್ನ ನಮನೊಲು ಆ ಗೋವರ್ಧನನ ಗೋಪಿಕೆರ್ ದಾದಪನ ಒಂದಿತ್ತೆರ್ ಹರಿದಾಸವರಿಯ ಅಂತ ಅಂಜದ್ ಮುಲ್ಪ ಶಬ್ದ ಉಂಟು ಎರಡನೇ ಲೈನ್ ಯೋ ಗೋಪಿಕಾಭಿ ಯೋ ರೂದಿತೋ ಹರಿದಾಸವರಿಯ ಪಂಡ ಹರಿದಾಸವರಿಯ ಪಂಡ ಭಗವಂತನ ಅತ್ಯುತ್ತಮ ಸೇವಕ ಅಂತ ಗಿರಿರಾಜ್ ಗೋವರ್ಧನ ಪಂಡದ ಘೋಷಿಸದೇರ್ ಏರು ಗೋಪಿಕೆಯರ್ ಗೋಪಿಕೆಯರ್ ಭಗವಂತನ ಶುದ್ಧ ಭಕ್ತರು ಬೊಕ್ಕ ಇಂದ್ರನ ಪೂಜೆಗೋಸ್ಕರ ಮನ್ಪುನ ಯಜ್ಞಲೆನ ಉಂತಾಯನ ಶ್ರೀಕೃಷ್ಣ ಅದೇ ಇಂದ್ರನ ಪೂಜಾ ಒಂದಿತ್ತು ಭಾಗವತಡ್ ನಮ್ಮ 10ನೇ ಸ್ಕಂದ 26ನೇ ಅಧ್ಯಾಯ ಕೆಲವು ಅಧ್ಯಾಯಡ್ ಈ ಗೋವರ್ಧನದ ಮಹಿಮೆ ಪಂತ ಗೋವರ್ಧನ ಗಿರಿತ ಪಣ ಇಂಚಾಂಡ ಸ್ಟೋರಿ ಓಕೆ ನೀ ಎಡ್ಡೆಗೆ ಏನು ಓದುಂಡ ಕಲ್ತಂಡ ಓಕೆ ನಮ್ಮ ಅಂಚದ ಶ್ರೀಕೃಷ್ಣ ಭಗವಂತ ಗೋವರ್ಧನ ಒಂದು ನೆತ್ತ ಪಣ ಇಂದ್ರನ ಪೂಜೆನ ಉಂತಾದ ನಂದ ಮಹಾರಾಜರೇ ಪನ್ಪೆರ ಗೋವರ್ಧನದ ಪೂಜೆ ಮನ್ಪಗ ಅಂಚದು ಗೋವರ್ಧನ ಅದ ಪೂಜೆನ ಭಗವಂತ ಆರಂಭವಂತನೆ ಅಂಚದು ಒಂಜಿ ವಾರ ಕಾಲ ನಿರಂತರವಾದ ಶ್ರೀಕೃಷ್ಣನ ಕಮಲ ಹಸ್ತದ ಮಿತ್ತು ವಿಶ್ರಾಂತಿ ಪಡೆಯನ ಸೌಭಾಗ್ಯನ ಆ ಗೋವರ್ಧನಗಿರಿ ಪಡೆಂಡು ತುಲಿ ಅವಳ 24x7 7 ದಿನ ಒಂಜಿ ವಾರ ರಾತ್ರೆ ಪಗೆಲು ಪಂಡ ಕೃಷ್ಣ ಆರ್ನ ಕಿನ್ನಿ ಬಿರೇಳು ಅದೇ ಅವಳ 8ನೇ ವರ್ಷದ ಪ್ರಾಯಡ್ 7ನೇ ವರ್ಷದ ಪ್ರಾಯಡ್ ಭಾಗವತ ಪನ್ಪುಡು ಅಂಚದು 7 ವರ್ಷದ ಪ್ರಾಯಡ್ ಕೃಷ್ಣ ಗೋವರ್ಧನ ಪರ್ವತನ ದಿರ್ತಿತ್ತೆ ಅಂಚದ ಆ ಇದೇ ನಮ್ಮ ಅರ್ಥ ಮಂತುಂಡು ಅಂಚದ ಭಗವಂತ ತುಲೆ ಭಗವಂತ ಗೌಲ ಪಂಡ ಸಾಮಾನ್ಯ ವ್ಯಕ್ತಿಗೆ ತುಲೆ ಒಂಜಿ ಕುರ್ಸುದೇ ಇರ್ತದ ಅಂತ ಇರ್ಲ ಬಲ್ಲಿ ಒಂಜಿ 2 ಗಂಟೆ ಒಂಜಿ ಚೂರು ಪಡ್ತಾನ ಬೆಂಡ್ ಆದ ಇಂಚ ಆಪೇರು ಕುರ್ಸುಲ ದೇರ್ತದ ಅಂತಾರ ಬಲ್ಲಿ 7 ದಿನ ರಾತ್ರಿ ಪಗಲ್ ದೇರ್ತು ಅಂತೊಲೆ ಸಾಧ್ಯನೇ ಭಗವಂತ 7 ದಿನ 7 ರಾತ್ರಿ ಗೋವರ್ಧನ ಗಿರಿನ ಆರ್ನ ಕಿನ್ನಿ ಬಿರೇಲ್ಡ್ ದಿರ್ತದ ಉಂತಾಯರ್ ಪಣ ಆ ಭಾಗ್ಯ ಗೋವರ್ಧನಗ ತಿಕ್ಕಣಿ ಇತ್ತೆಲ್ಲ ನಮ್ಮ ವೃಂದಾವನ ಪೋಂಡ ಅದೇ ಗೋವರ್ಧನಗ ಪರಿಕ್ರಮ ಬರ್ಪ ಅದೇ ಅಂಚದ
ಶ್ರೇಷ್ಠವಾಯಿನ ಪೂರೆಟ್ಲ ಚಕ್ರವರ್ತಿ. ಅಂಚದ ಐಕ್ ಈ ಪ್ರಾರ್ಥನೆದ ಮೂಲಕ ಸನಾತನ ಗೋಸ್ವಾಮಿ ಐಕ್ ಪ್ರಣಾಮ ಅಂತಾರೆ. ಗೋವರ್ಧನೋ ಜಯತಿ ಶೈಲ ಕುಲಾದಿರಾಜೋ. ಪುರಾ ಪ್ರಮುಖ ಪರ್ವತದ ಚಕ್ರವರ್ತಿ ಆಯ್ನ ಬೊಕ್ಕ ಭವ್ಯತೆಡ್ ಉದಾತ್ತ ಆಯ್ನ ಶ್ರೀ ಗಿರಿರಾಜ ಗೋವರ್ಧನಗ ಎನ್ನ ನಮನುಲು. ಯೋ ಗೋಪಿಕಾಭಿರೋಧಿತೋ ಹರಿದಾಸವರಿಯ ಅಂಚದ ವೃಂದಾವನದ ಗೋಪಿಕೆಯರು ಗೋವರ್ಧನಗಿರಿನ ಹರಿದಾಸವರಿಯ ಅಂತ ಪನೊಂದಿತ್ತೇರಿಗೆ ಪಂಡ ಕೃಷ್ಣನ ಮಲ್ಲ ಸೇವಕ ಅಂತ ಅತ್ಯುತ್ತಮವಾದ ಸೇವಕ ಅಂತ ಗಿರಿರಾಜ ಗೋವರ್ಧನ. ಬೊಕ್ಕ ಕೃಷ್ಣೇನ ಶಕ್ರಮಖ ಭಂಗ ಕೃತಾರ್ಚಿತೋ ಯದ. ಶಕ್ರ ಅದೇ ಇಂದ್ರನ ಪೂಜೆಗೋಸ್ಕರ ಪೂಜೆ ಮನ್ಪುನೇನ ಇಂದ್ರನ ಯಜ್ಞ ಆದಿತ್ತು. ಪಂಡ ಇಂದ್ರನ ಎಂಚ ಪೂಜೆ ಮನ್ಪುನೆ ಪಂಡ ಇಂದ್ರನ ಒಳ್ಳೆ ದೇವಸ್ಥಾನ ಇಚ್ಚಿ ಅದೇ ಇಂದ್ರನ ಪೂಜೆ ಮನ್ಪುನೆ ಯಜ್ಞದ ರೂಪಣ. ಇಂದ್ರನ ಪೂಜೆ ಮನ್ಪುನೆ ಯಜ್ಞದ ರೂಪಣ. ಆ ಇಂದ್ರಗೋಸ್ಕರ ಯಜ್ಞ ಮನ್ಪುನೇನು ಉಂತಾದ ಕೃಷ್ಣದಾದ ಮನ್ಪೇರ ಗೋವರ್ಧನ ಪೂಜೆ ಮನ್ಪೋಡು ಪಂಡದ ಅರ್ನ ಪೊಪ್ಪ ನಂದ ಮಹಾರಾಜರೇ ಪನ್ಪೇರು ಅಂಚ ಸ್ಟಾರ್ಟ್ ಮನ್ಪೇರು. ಪಂಡೇರ ಬೊಕ್ಕ ಸ್ಟಾರ್ಟ್ ಮನ್ಪೇರು. ಬೊಕ್ಕ ದಾದ ಹಾಪುಂಡು ಈ ಇಂದ್ರಗ ಕೋಪ ಬರ್ತದೆ. ಕೃಷ್ಣ ಎಲ್ಲೆ ಬಾಲೆ ಎನ್ನ ಪೂಜೆ ಉಂಟದ ಒಂದು ಗೋವರ್ಧನದ ಪೂಜೆ ಐಕ್ ಪಂಡ ಆರ್ನ ಸಹವರ್ತಿನಕ್ಲೇನ್ ಪಂಡ ಈ ಸಂವರ್ತಕ ಗಣ ಅಂಚದ ಭಯಂಕರ ಬರ್ಸ ಜಪಡವ್ರೆ. ಅದೇ ಭಯಂಕರ ಇಡೀ ಮಾತೆರೆಗ್ಲ ಪಂಡ ಅವು ಗೊತ್ತಾಪುಂಡು ಇಂದ್ರ ಕೋಪ ಇದು ನಂಚ ಭಯಂಕರ ಬರ್ಸನ್ ಜಪಡವ್ರೆ. ಐಕ್ ಕೃಷ್ಣ ಅಕ್ಲಿನ ರಕ್ಷಣೆ ಮನ್ಪೆರೆಗೋಸ್ಕರ ಗೋವರ್ಧನ ಪರ್ವತನ್ ದೇರ್ತದ ಒಂಜಿ ವಾರ ಮುಟ್ಟ ಗೋವರ್ಧನ ಪರ್ವತನ್ ದೇರ್ತದ ಐತ ತೀರ್ಥದ ಮಾತೆರೆಗ್ಲ ದಾದ ಮನ್ಪೇರ್ ರಕ್ಷಣೆ ಕೊಡ್ಪೇರ್. ಅವನಮ್ಮ ಈ ಗೋವರ್ಧನದ ಕತೆ ನಮಕೇನ್ ಬಾ ಅಂಚದ ಬುಕ್ಕ ಈ ಶ್ಲೋಕಲ ನಮ ಕೊಡೆ ಪಂಡತೆ ಓ ಈ ಶ್ಲೋಕಲ ಮಾತಲಿ ಪಂಡೇರಿಗೆ ಎಂಟೆ ಅವೇ ಇನ್ನು ಮಾತಿರ್ಲ ಪೆತ್ತದ ಎದುರು ಪೋದು ಇದೇನ ಈ ಶ್ಲೋಕನ್ ಪಲ್ಲೆವೆ. ಪಂಡ ಪೆತ್ತದ ಪೂಜೆ ಮನ್ಪುನ ಸಂದರ್ಭಡ್ ಇದೇನ್ ಪನೋಡಿ. ವಿಷ್ಣು ಬಾಹ ಕೃತೋಚ್ರಯ ಗಾವಂ ಕೋಟಿ ಪ್ರಧೋಭವ ಯಾ ಲಕ್ಷ್ಮೀರ್ಲೋಕಪಾಲಾನಾಂ ಧೇನುರೂಪೇಣ ಸಂಸ್ಥಿತಾ ಘೃತಂ ಮಹತಿ ಯಜ್ಞಾರ್ತೆ ಮಮ ಪಾಪಂ ವ್ಯಪೋಹತು ಅಗ್ರಾತ ಸಂತು ಮೇ ಗಾವೋ ಮೇ ಸಂತು ಪೃಷ್ಠತಃ ಗಾವೋ ಮೇ ಹೃದಯೇ ಸಂತು ಗಾವಂ ಮಧ್ಯೆ ವ್ಯಸಾಮ್ಯಹಂ. ಪಂಡ ಈ ಪ್ರಾರ್ಥನೆ ದಾದ ಪನೊಂದುಲ್ಲೇರ್ ಪಂಡ ಓ ಗೋವರ್ಧನ ಈರ್ ಭೂಮಿಗ ಆಧಾರ ಆದುಲ್ಲರು. ಈರ್ ಗೋಕುಲನ ರಕ್ಷಣೆ ಮಂತನಾರು. ಅದೇ ಗೋಕುಲನ್ ಆ ಬರ್ಸದ ನೆಟ್ಟು ಗೋವರ್ಧನ ಪರ್ವತ ಮಾತೆರೆಗಳ ಆಶ್ರಯ ಕೋರು. ಅದೇ ಗೋಕುಲಡಿತ್ತನ ಜನಕ್ಲಿ ಅಕ್ಲಿ ಮಾತೆರೆಲ್ಲ ರಕ್ಷಣೆ ಮಂತನೆ ಗೋವರ್ಧನಗಿರಿ. ಅಂಚದ ಬೊಕ್ಕ ಭಗವಂತ ಕೃಷ್ಣನ ಕೈಟ್ ವಿಷ್ಣುನ ಕೈಟ್ ಪಂಡ ಆರ ಭಗವಂತ ಕೃಷ್ಣ ದೇರ್ತೆ. ಅಂಚದ ಕೋಟಿ ಕೋಟಿ ಪೆತ್ತಲೇನ ಎಂಕ್ಲೆಗ್ ಕರುಣಿಸಲೇ. ಬೊಕ್ಕ ಲಕ್ಷ ಪಂಡ ಇನಿ ಪೆತ್ತ ಪ್ರಾರ್ಥನೆ ಮಂತನೆ ಇಂಚ ಆರ್ದಾದ ಮನ್ಪೇರಿಗೆ ನಮಕ್ ಲಕ್ಷ್ಮೀ ದೇವಿನ ಅನುಗ್ರಹ ಹಾಪುಂಡು ನಮ್ಮ ಪೂರ ಪಾಪಲ್ನ ದೂರ ಮನ್ಪುಲೆ. ಅಂಚದ ವಾ ಲಕ್ಷ್ಮಿ ದಿಕ್ಕದ ಅಧಿಪತಿದ ಪೆತ್ತಲ್ನ ರೂಪಡ ನೆಲೆ ಆದುಲ್ಲೇರ. ಲಕ್ಷ್ಮಿ ಪೆತ್ತದ ರೂಪಡ ಉಲ್ಲೆ ಪೆತ್ತಡ್ ಇನಿ ಲಕ್ಷ್ಮಿ ಉಪ್ಪೆ. ಅಂಚದ ಐಕೋಸ್ಕರ ಈ ಪ್ರಾರ್ಥನೆ ಮನ್ಪೋಡು ಪಂಡದ ಕೃಷ್ಣನೇ ಪದ್ಮ ಪುರಾಣಡ್ ಉತ್ತರಾಖಂಡಡ್ ಸತ್ಯಭಾಮೆಗ್ ಪಂಪರ್. ಒಕೊಂಜಿ ಕೂಡ ಬೇತೆ ಪುರಾಣ ಅವೇ ಒಂಜಿ ನೆಟ್ಟು ಐಟ್ ದುವೆ ಶ್ಲೋಕನ ಏರ್ ಪನ್ಪರ್ ಪಂಡ ಶಿವ ಕಾರ್ತಿಕೇಯಗ್ಲ ಪನ್ಪರ್ ಈ ಪ್ರಾರ್ಥನೆ ಮನ್ಪೋಡು ಪಂಡ. ಅಂಚ ರಡ್ಡು ಪುರಾಣಲು
ನಮಗೆ ಇದನ್ನು ತೆರಿಪಾವು ಶಾಸ್ತ್ರ ತುಲೆ ನಮ್ಮ ಒಂದು ಪನ್ಪೆರ್ ಕೃಷ್ಣಲ ದುವೆ ಈ ಗೋವರ್ಧನ್ ಲೀಲೆದ ಅಲ್ಪನೆ ಒಂಜಿ ಜಾಗೆಡ್ ಪಂಡ ಏರ್ ನಮ್ಮ ಶಾಸ್ತ್ರಡ್ ಇಂಚಿನ ಪಂತೆರ್ ಅಂಚ ಏರ್ ಕಾರ್ಯ ಮನ್ಪೇರಿಗೆ ಅದೇ ಅಕ್ಲೆಗ್ ಐತ ಸಂಪೂರ್ಣ ಫಲ ಪ್ರಾಪ್ತಿ ಆಪಣದು ಅಂಚ ತುಲೆ ನಮ್ಮ ಶಾಸ್ತ್ರನ ಪ್ರಮಾಣವಾದ ಗೆತ್ತೊಂದು ಕೃಷ್ಣ ಭಗವದ್ಗೀತೆಡ್ಲ ಪನ್ಪೇರ್ ಅದೇ ಅಂಚ ನಮ್ಮ ಇಂಚ ಈ ಆಸುರಿ ಗುಣದ ಪಿದೈ ಬರೋಡು ಅಂಚಿನಕಲ್ ದಾದ ಮನ್ಪೊಡಿಗೆ ಪಂಡಿತ ಕಲಿಯುಗಡ್ ಮಾತಾಡಲ್ಲ ಆಸುರಿ ಗುಣ ಜಿಂಜಿತ್ ಪೋತು ಪದ್ಮಪುರಾಣ ಪಂಪನು ಕಲೋ ಪ್ರಾಯೋ ಜೀವಶ್ಚ ಆಸುರತಾಂಗತ ಪಣ ಆಸುರಿ ರಾಕ್ಷಸಿ ಗುಣ ಅವನ ಮರ್ದು ಪೋಂಡಗೆ ಭಗವಂತ ಭಗವದ್ಗೀತೆ ಪಂಪರ ಅಂಚಾಯನೇಡ್ದಾವರ ತಸ್ಮಾತ್ ಶಾಸ್ತ್ರಂ ಪ್ರಮಾಣಂತೆ ಶಾಸ್ತ್ರನ ಪ್ರಮಾಣವಾದ ಗೆತ್ತು ತುಲೆ ಇದು ಕೆಲವರು ಉಪವಾಸ ಲೆಂಚ ಉಪವಾಸ ಕೆಲವರು ಅಕ್ಳಿಗೆ ಇಷ್ಟ ಬತ್ಲೇಗ ಮನ್ಪುನಲೆ ಅಂತೂತೆ ಓಕೆ ಎಂಗಿನ ಉಪವಾಸ ಅಂಡ ಉಲ್ಪ ಶಾಸ್ತ್ರ ಪಂತೇರು ತುಲೆ ಅಂಚ ಅಕ್ಳು ಉಪವಾಸ ಮನ್ಪೇರು ಅಂಡ ಅಕ್ಳಿಗೆ ಐತ ಫಲ ತಿಕ್ಕುಚಿ ದಾಲ ಫಲ ತಿಕ್ಕುಚಿ ಅಂಚದ ಉಪವಾಸ ಯಾಪಾಪ ನಿತ ನಮ್ಮ ಶಾಸ್ತ್ರ ಪಂತೇರು ಏಕಾದಶಿ ತಾನಿ ಉಪವಾಸ ಮನ್ಪೋಡು ಅಂಚದ ಏಕಾದಶಿ ತಾನಿ ಉಪವಾಸ ಪಂಡ ಅವು ಶಾಸ್ತ್ರ ನಮಕ್ ಪನ್ಪುಣು ಈ ದಿನ ಉಪವಾಸ ಮನ್ಪೊಡು ಆ ದಿನ ಮಂತ್ರನೇ ನಮಕ್ ಫಲ ತಿಕ್ಕುವತ್ತಂದೆ ಬೊಕ್ಕ ನಮ್ಮ ಮನಸ್ಸಿಗೆ ಇಷ್ಟ ಬತ್ತಲೇಕ ಮಂತ್ರನೇ ಐತ ಫಲ ತಿಕ್ಕುಜಿ ನಮ್ಮ ಪಾಪನ್ ನಮ್ಮ ಕಲೆವನೆ ರಾಪುಜಿ ಐಕೋಸ್ಕರ ಶಾಸ್ತ್ರ ಪನ್ಪುಣಂಚ ನಮ್ಮ ಶಾಸ್ತ್ರ ಫಾಲೋ ಮಂತನ ಉಂಡತೆ ನಮ್ಮ ಖಂಡಿತ 100% ದೇವರನ್ನ ಲೋಕನ್ ಪೋದು ಸೇರುವ ಐ ಡೌಟ್ ಇಚ್ ಶಾಸ್ತ್ರ ಯಾಪಲ ರಾಂಗ್ ಆಪ್ ಈ ದಯಪಂಡ ಚೈತನ್ಯ ಚರಿತಾಮೃತಡ್ಲ ಪನ್ಪೇರು ಈಶ್ವರೇರ ವಾಕ್ಯ ನಹಿ ದೋಷ ಏ ಸಭಾ ಭಗವಂತನ ಪಾತೆರಡುಂಡತು ಒಲ್ಲ ದೋಷ ಜಂಚದ ಈ ಗೋವರ್ಧನ ಲೀಲೆಡ್ಲ ಕೃಷ್ಣ ಬಾರಿ ಸ್ಪಷ್ಟವಾದ ನಂದ ಮಹಾರಾಜರೇ ಪನ್ಪೇರು ಅಂಚದೇರ ಒಂಜಿ ಕೆಲಸನ ತೆರಿದ್ ಮನ್ಪೆರಿಗೆ ನಮ್ಮ ಶಾಸ್ತ್ರ ಪನ್ಪುಣ ಪ್ರಮಾಣ ಗ್ರಂಥ ಮತ್ತೆ ಗ್ರಂಥನೇ ನಮಕ್ ಪ್ರಮಾಣ ದಯಪಂಡ ಈ ಭಗವದ್ಗೀತೆ ಭಾಗವತಂ ಬೊಕ್ಕ ಈ ಪುರಾಣೋಲ್ ಮತ ಪಂಡ ನಮ್ಮ ಸತ್ಯದ ಬಗ್ಗೆ ತೆರಿಪಾಯರಪಿದಂಡ ಪಂಡ ಈಗ ಅಪೌರುಷೇ ಅಂದ್ ಪನ್ಪೆ ಅಪೌರುಷೇ ಪಂಡ ಅವು ಭಗವಂತನಲ್ತ ಬತ್ತನ ಆಧ್ಯಾತ್ಮಿಕ ಜಗತ್ತದ ಬತ್ತನ ಅವು ನಮಕ್ಕಂದು ಕೊರ್ಪುಣು ಇಂಚ ಮನ್ಪುಲೆ ಅಂಚದ ಐಕಾನುಸಾರವಾದ ಮಂತನ ಉಂಡತೆ ನಮಕ್ ಫುಲ್ ರಿಸಲ್ಟ್ ಪ್ರಾಪ್ತಿ ಆಗ್ತದೆ ಅಂಚದ ಈ ದಿನ ಪೆತ್ತದ ಎದುರ್ಪೋದು ಈ ಪ್ರಾರ್ಥನೆ ಮನ್ಪೊಡಿಗೆ ಅಂಚದ ವಾ ಲಕ್ಷ್ಮಿ ದಿಕ್ಕದ ಅಧಿಪತಿದ ಪೆತ್ತದ ರೂಪಡ್ ನೆಲೆಯಾದುಪ್ಪೆರ ಅಂಚತುಲೆ ಲಕ್ಷ್ಮಿಡ್ಲ ಸುಮಾರು ಕ್ಯಾಟಗರಿ ಅದೇ ಅಷ್ಟಲಕ್ಷ್ಮಿ ಅಂತ ಕೆನ್ಬ ಅದೇ ಧನಲಕ್ಷ್ಮಿ ಮಾತೆಲ್ಲವೇ ಧನಲಕ್ಷ್ಮಿನೇ ಪೂಜೆ ಮನ್ಪುಣೆ ಅಂಚ ನಮ್ಮ ಭಗವಂತನೊಟ್ಟಿಗೆ ಲಕ್ಷ್ಮೀನ್ ಪೂಜೆ ಮನ್ಪೊಡಿಗೆ ಲಕ್ಷ್ಮೀ ನಾರಾಯಣ ಲಕ್ಷ್ಮೀ ನರಸಿಂಹ ಅಂಚ ಕಾಲಿ ಲಕ್ಷ್ಮೀನ್ ಪೂಜೆ ಮಂತನ ಲಕ್ಷ್ಮಿ ಭೂಮಿಯದ ಮಿತ್ತುಕೊಳ್ಳೋನ್ ಬರ್ಪರಿಗೆ ಕೂದೃಷ್ಟಿ ಪಾಡುವರಿ ನಮ್ಮ ಮಿತ್ತು ಅಂಚದ ಲಕ್ಷ್ಮಿನ ಭಗವಂತನೊಟ್ಟಿಗೆ ನಮ್ಮ ಪೂಜೆ ಮನ್ಪೊಡು ಅಂಚದ ಈ ದಿನ ಪೆತ್ತದ ರೂಪಡ್ ಲಕ್ಷ್ಮಿ ನೆಲೆಯಾದುಪ್ಪೆರ್ ಏರ್ ಪಣ ಆ ಪ್ರಾರ್ಥನೆ ನೆಟ್ ಪನ್ಪುನವೆ ಏರ್ ಯಜ್ಞಗೋಸ್ಕರ ನೇಯ್ನು ಹೊಂದುದುಪ್ಪೆರ ಪಣ ಯಜ್ಞ ಯಜ್ಞ ಮನ್ಪೆರ ಉಂಡತೆ ಮೈನಾದ ಬೋಡಾಯನೆ ಪೆತ್ತದ ನೆಯ್ ಬೇತ್ತೆ ಓವು ಇಜ್ಜಿಲ್ಲ ನಡಪುಂಡು ಪೆತ್ತದ ನೆಯ್ ಬೋಡೆ ಪಂಡ ಯಜ್ಞಗವೆ ಕಲಿವಡ್ ಪ್ರಾಬ್ಲಮ್ ಯಜ್ಞ ಮನ್ಪೆರ ಆಪುಜಿ ದಾಯಪಂಡ ಶುದ್ಧವಾಯನ ಪೆತ್ತದ ನೆಯ್ ತಿಕ್ಕು ದಾಯಪಂಡ ಪಂಡ ಈ ಪೆತ್ತದ ನೆಯ್ಟ್ ಪೂರ ಅಂಶ ಉಪ್ಪುಂಡು ಪೂರ ಸತ್ವ ನೆಯ್ ಉಂಡತೆ ಅವು ಪೂರೆತ್ತಲ ಸಾರ ದಾಯಪಂಡ ಪೆತ್ತ ಇತ್ತದ ಪೂರ ಕಟ್ಟದೆ ಪಾಡ್ನೆ ಅಲ್ಪ ಅಲ್ಪ ಮುಲ್ಪ ಅಂಡ ದುಂಬುದ ಪೆತ್ತ ಅಂಚತ್ ಗುಡ್ಡೆಗ್ ಮೇರೆ ಪೋಂದಿತ್ತನಿಗೆ ಅಲ್ಪ ಆ ಎಡೆಡ್ಡೆ ಔಷಧಿಗಿನ ಗಿಡಕ್ಲೇನ್ ಪಣ ವನಸ್ಪತಿ ಪಂತ ವನಸ್ಪತಿನೆಲ್ಲ ತಿಂದದ ಬರುವಂತ ಪಣ ಆ ಸತ್ವ ಐಟು ನಾನೇನು ನಮ್ಮ ನೆಕ್ಕ ಅರ್ಪಣೆ ಮನ್ಪಡಿಗೆ ಆಹುತಿ ಕೊರಡಿ ಮತ್ತೆ ಸ್ವಾಹ ಆಹುತಿ ಕೊರಪುಣ ಯಜ್ಞ ಅಂಚೆ ಯಜ್ಞಗೋಸ್ಕರ ನೇನು ಹೊಂದುದೆರಾ ಆ ಲಕ್ಷ್ಮಿ ಎನ್ನ ಪಾಪನ ದೂರ ಮನ್ಪಡು ఒక పెత్తలో ఎన్న దుంబులో ఉంటాడు పిరావుడ్లా ఉంటారు పెత్త ఎన్న హృదయడ్లా నెಲೆ ఆవడు యాన్ పెత్తದ ನಡುಟೆ ಬದುಕು ನಂಚಿನ ಆವಡು ಪೆತ್ತ ಬಾರಿ ಎಡ್ಡೆ ತುಲೆ ಪೆತ್ತಡು ಪಣ ಪೆತ್ತ ಎತ್ತು ಪ್ರಾಣಿನೇಟು ಶ್ರೇಷ್ಠ ಪೆತ್ತ
ಪಂಡ ಪೆತ್ತಡು ಮಸ್ತ್ ನೋಂಡು ಪೆತ್ತ ಸತ್ವಗುಣತ್ತಂದು ಅಂಚದ ಆ ವ್ಯಕ್ತಿ ಪಂಡ ಪೆತ್ತದ ಸೇವೆ ಮನ್ಪೆಡ್ತುಲ ಅಕಡ ಸತ್ವಗುಣ ಜಾಗೃತಿ ಆಪುಂಡು ಪೆತ್ತದ ಸೇವೆ ಮನ್ಪುನಕ್ಲೆಗ್ ದೇವೇರ್ನ ವಿಷಯ ಅರ್ಥ ಮನ್ಪುನರೆ ಮಸ್ತ್ ಈಸಿ ಆಪುಂಡು ಅಕ್ಲೆ ಬಂಗ ಇಚ್ಚು ಅಂಚದ ಪೆತ್ತದ ಸೇವೆನ ಮನ್ಪೊಡಿಗೆ ಪೆತ್ತಗ ಆಹಾರ ಕೊರುಡಿಗೆ ಅದೇ ಮತ್ತೆ ಮನ್ಪೋಡು ಪಂಡ ಪೂರ ನರಕದ ವ್ಯಕ್ತಿನ ಪಾರ್ ಮನ್ಪಾವು ಅದೇ ನಮ್ಮ ಗರುಡ ಪುರಾಣ ಮತ್ತೆ ಕೇನ್ಬಾ ಎಡ್ ಬರ್ಪುಂಡು ಯಮದೂತರ್ ಬರ್ಪೇರ್ ವೈತರಣಿಗೆ ಎತ್ತನಾಗ ಅಂಚದ ವೈತರಣಿ ಧೇನು ಒಂದೇ ಒಂಜಿ ದಾನ ಮನ್ಪೇರ ಉಂಟು ಇಲೆ ಭಕ್ತರಿಗೆ ಮತ್ತೆ ಬುಡ್ಚಿ ಭಕ್ತರು ಭಕ್ತಿ ಮಂತನಾಡು ಭಗವಂತ ಪನ್ಪೇರು ಅಕ್ಲೆಗೆ ನರಕದ ಭಯನೇ ಜಾಣ ಪನ್ಪನೆ ಬಾಕಿದ ಅಕ್ಲೆ ಪನ್ಪನೆ ಪಂಡ ಭಕ್ತಿದ ಸಾದಿಡ್ ಇಜ್ಜೇರು ತುಲೆ ಅಕ್ಲೇನ ಅಲ್ಪ ಯಮದೂತರ್ ಬತ್ತು ಕೇನುವರಿಗೆ ನಿಕ್ ವೈತರಣಿ ಪಾರ್ ಮನ್ಪೆರ ಉಂಡ ಐಕ್ ನುಬೋಡು ಧನ ಪಂಡ ಓ ಪಂಡಿ ವೈತರಣಿ ದೇನು ದಾನ ಮಂತಿತ್ತಡ ಈ ವೈತರಣಿ ನದಿನ ನಿಕ್ ಪಾರ್ ಮನ್ಪೊಲೇನು ಈಜಿನ ಆಪುಜಿನು ಈಜಿನ ಅಕ್ಲ ಆ ನೆಟ್ ಅಕ್ಲೇನ್ ಮುರ್ಕಾದು ಅತೆ ಶಿಕ್ಷೆ ಮಾತ ನಮ್ಮ ತೂತೆ ಇಂಚ ಪನಿಷ್ಮೆಂಟ್ ಕೊಡ್ತಾರೆ ಅಂಚದ ಎಡ್ಡೆ ನಮ್ಮ ಅಪ್ಪಲ ಭಗವಂತನ ಬಗ್ಗೆ ಕೇನೋಡು ಭಗವಂತನ ನಾಮ ಜಪ ಮನ್ಪುಂಡು ಅಂಚದ ಕಲಿಯುಗಡು ಸುಲಭ ದೇವರನ್ನು ಪ್ರಾಪ್ತಿ ಮಂತಾರೆ ಪೂರ ಶಾಸ್ತ್ರ ಪನ್ಪುಂಡು ಪಂಡ ಭಾಗವತಡ್ಲ ಶುಕದೇವ್ ಗೋಸ್ವಾಮಿ ಪರೀಕ್ಷಿತ್ ರಾಜರ್ ಪನ್ಪೆರ್ ಕಲೇರ್ ದೋಷೆ ನಿಧೆ ರಾಜನ್ ಈ ಪರೀಕ್ಷಿತ ಕಲಿಯುಗ ಎಂಚಿನ ಗೊತ್ತುಂಡ ದೋಷದ ನಿಧಿ ದೋಷದ ಕಡಲ್ ಆಂಡ ಐಟ್ ಒಂಜಿ ಎಡ್ಡೆ ಗುಣ ಉಂಡು ಅಸ್ತಿ ಏಕೋ ಮಹಾನ್ ಗುಣ ಅವು ಪಂಡ ಕೀರ್ತನಾದೇವ ಕೃಷ್ಣಸ್ಯ ದಾದ ಮನ್ಪೊಡಿಗೆ ಕೃಷ್ಣನ ಕೀರ್ತನೆ ಮನ್ಪೊಡಿಗೆ ಅಂಚದ ಇರ್ ಕೃಷ್ಣನ ಕೀರ್ತನೆ ಮನ್ಪೆರ್ ಅಕಲ್ ದಾದ ಮನ್ಪೆರ್ ಮುಕ್ತ ಸಂಗ ಪರಂ ವ್ರಜೇಟ್ ಮುಕ್ತ ಸಂಗ ಪರಂ ವ್ರಜೇತ್ ಅಕಲ್ ದಾದ ಪೆರ್ ಈ ಸಂಸಾರ ಬಂಧ ನಡ್ದು ಅಕಲ್ ಬಿಡುಗಡೆ ಆಪೆರ್ ಪನ್ಪೆರ್ ಇದೇ ನಮ್ಮ ಅರ್ಥ ಮಂತು ನಂಚದ ನಮ್ಮ ಭಗವಂತನ ಸೇವೆ ಮನ್ಪುಣ ಅಂಚದ ಕಲಿಯುಗಡ ಭಗವಂತನ ಸೇವೆ ಮನ್ಪೆರೆ ಸುಲಭವಾಯಿನ ವಿಧಾನ ಪಂಡ ಭಗವಂತನ ನಾಮ ಜಪ ಮನ್ಪನೆ ಏರೆಗ್ಲ ಮನ್ಪುನ್ ತುಲೆ ಕಲಿಯುಗಡ ಏರೆಗ್ಲ ದೇವರನ್ ಪ್ರಾಪ್ತಿ ಮನ್ಪುಂಡ ದೇವರ್ನ ನಾಮ ಜಪ ಮಂತನಾಡು ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಅಂಚದ ಈ ಹರೇ ಕೃಷ್ಣ ಮಹಾಮಂತ್ರ ನಮ್ಮ ಯಾಪ್ಪಲ ಪನೋಡು ಯಾಪ್ಪಲ ಭಗವಂತನ ಚಿಂತನೆ ಮನ್ಪೋಡು ಇಂಚ ಮಂತಂಡ ನಮ್ಮ ಖಂಡಿತವಾದ್ಲ ಈ ಸಂಸಾರ ಬಂಧ ನಡ್ದು ನಮಕ್ ವಿದಯ ಬರ್ಪ ಅಂಚದ ಈ ಗೋವರ್ಧನ ಲೀಲೆದ ಕತೆ ನಮಕ್ ಭಾಗವತಡ್ ತಿಕ್ಕೊಂಡು ಶ್ರೀಮದ್ ಭಾಗವತಂದ 10ನೇ ಸ್ಕಂದ ಅಂಚ ನಮ್ಮ ಇತ್ತ ಐಟೆ ಇತ್ತತೆ ಆ ಸೆಕ್ಷನ್ ಇತ್ತ ಅಂಚ ಅದು ಅಲ್ಪ ಬಾರಿ ಪೊರ್ಲುಡು ನೆತ್ತ ಬಾರ್ನನೇನ್ ಮನ್ಪೇರು ಗೋವರ್ಧನ ಲೀಲೆ ಇಂಚ ನಡತ್ತಂದು ಪಂತ ಸ್ಟಾರ್ಟಿಂಗ್ ದನಿಟ್ಟೆ ನಮಕ್ ಈ ಲೀಲೆ ಕಲ್ಪೆರ್ ತಿಕ್ಕೊಂಡು ಗೋವರ್ಧನ್ ಲೀಲೆ 24ನೇ ಅಧ್ಯಾಯಡ್ ಗೋವರ್ಧನ್ ಲೀಲೆದ ಕತೆನ ಪರೀಕ್ಷಿತ್ ರಾಜಗ ಶುಕದೇವ ಗೋಸ್ವಾಮಿ ಪನ್ಪೆರ್ ಸುಮಾರು ಕತೆ ಬಾರಿ ಪೊರ್ಲು ಭಗವಂತನ ಕತೆ ಅಂಚದ ಇನಿ ಓದುಂಡ ಕೇಂಡ ಇನಿ ಬಾರಿ ಎಡ್ಡೆ ಓಕೆ ನಮ್ಮ ಇನ್ನಿತ ಕ್ಲಾಸ್ಡ್ ಓದುಗವೆ ಬೊಕ್ಕ ಅಂಚದ ಕೇನೋಡಿ ಅಂಚದ ಆ ದಿನ ಓ ಒಂದು ಬರ್ಪುಣ ಆಯ್ತ ಮಹಿಮೆದ ಬಗ್ಗೆ ನಮ್ಮ ತೇರಿ ಉಂಡು ಆಯ್ತು ನಮಕ್ ಫುಲ್ ಒಂದು ಈ ಅಧ್ಯಾಯ ಮೈನಾದು ಬೊಕ್ಕದ ಎಟ್ಲ ಪನ್ಪೆರ ಇಂದ್ರನ ಗರುವಣ ಇಂಚ ಬುಡ್ಪಾವೇರು ಭಗವಂತ ಬಾರಿ ಪುರ್ಲುದ ಚರ್ಚೆ ಬರ್ಪುಂಡು ನೆಟ್ಟು ನಂದ ಮಹಾರಾಜರು ಬೊಕ್ಕ ಕೃಷ್ಣನ ನಡು ಬಾರಿ ಪುರ್ಲುದಲ್ಲಿ ನಮ್ಮ ಇನ್ನಿತ ಕ್ಲಾಸ್ಡ್ ಇದನ್ನು ಓದುಗವೆ ನನ್ನ ತುಲೆ 24ನೇ ಅಧ್ಯಾಯಂದು
ಗೋವರ್ಧನೋದ್ಧಾರ ನ ಕಥಾ ಪ್ರಾರಂಭ ಇಂದ್ರನ ಯಾಗ ಭಂಜನ. ಕೃಷ್ಣ ಬಲರಾಮ್ನೊಟ್ಟಿಗೆ ಸೇರ್ದು ಈ ಲೀಲೆನ ಬೃಂದಾವನ ಬಂತಾರೆ. ಅಂಚದಾಕ್ಲು ಒಂಜಿ ಯಜ್ಞ ಮಂತೊಂದುಲ್ಲೆರ್. ಅಂಚದ ನಮ್ಮ ಇತ್ತೆ ದಾಮೋದರ ಅಷ್ಟ